ನಮ್ಮ ಭಾರತ ದೇಶದ ಸುರಾಯನಿ ತಮಿಳುನಾಡು ಅವಳ ಸನಾತನ ಕಾಲಡು ಸ್ಟಾರ್ಟ್ ಆಯ್ನಿ ರಾಜ ಮಹಾರಾಜನ ಕಾಲಡು ಅಲ್ತರ್ದು ಪೂರ ದಕ್ಷಿಣ ಭಾರತಕ್ಕೆ ಸ್ಪ್ರೆಡ್ ಆಗಿ ಬೊಕ್ಕ ಅಕಲ ರಾಜರು ಜಲಮಾರ್ಗಡ್ ಅಕಲ ವ್ಯಾಪಾರ ದ ಮೂಲಕ ಪೋನಾಗ ಅವು ಸೌತ್ ಈಸ್ಟ್ ಏಷ್ಯಾ ಮುಟ್ಟಲ ಪರಡೆಯರು ఆయన ಬೊಕ್ಕ నేను ಮಹಾರಾಷ್ಟ್ರಡ್ 1932 ನವೀಕರಣ ಮಂತೇರು ಪಂಡಾಯ್ತ ರೂಲ್ಸ್ ಒಂಚೂರು ಚೇಂಜ್ ಮಂತೇರು ಅಂಚ ಅನ್ಪಡು ಇಂಚ ಅನ್ಪಡು ಬಂದು ಅಂಚನೆ 1982 ಎಕ್ಸಿಬಿಷನ್ ಸ್ಪೋರ್ಟ್ಸ್ ರಾಷ್ಟ್ರೀಯ ನಮ್ಮ ಭಾರತ ಸರ್ಕಾರ ಐನ ನೆರವೇರಿಸಿಂದು ಐಟ್ ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರೀಡಾ ತಂಜೇರು ಮತ್ತೆ ತುಯ್ಯರು ಅಗಲು ಬಂಡೇರು ಅಂದು ಕಬಡ್ಡಿ ಮಸ್ತ್ ಎಡ್ಡಂಡು ಭಾರಿ ಶೋಕ ಉಂಡು ಇಂಟ್ರೆಸ್ಟ್ ಉಂಡು ಪಂಡದ ಐನು ವೀಕ್ಷಣೆ ಮಂತಿ ಪಕ್ಕ 1997 ಫಸ್ಟ್ ಏಷ್ಯನ್ ಗೇಮ್ಸ್ ಐನ ಇನ್ಕ್ಲೂಡ್ ಮಂತೇರು ಅವು ಬೀಜಿಂಗ್ ಚೈನಾಡ್ ಸ್ಟಾರ್ಟ್ ಆಯ್ನಿ ಅಂಚೆನೆ ನಮ್ಮ ದೇಶದ ಈ ಕಬಡ್ಡಿದ ಕ್ರೀಡಾ ಪ್ರತಿಭೆಗೂ ಪ್ರೋತ್ಸಾಹಗೋಸ್ಕರ ಪ್ರೋ ಕಬಡ್ಡಿ ಲೀಗ್ ಪಂಪನ ಪರಿಚಯವನ್ನು 2014 ఆయన ಸುರುಮಂತನಾಗ ಅವು 2014 ಸುರವಂಡ ಅವೇ ರೂಪಡು ಗೊಬ್ಬನ ಗಟ್ಟಿ ಜವನ್ಯರ್ನ ಗಟ್ಟಿ ಪ್ರೋ ಕಬಡ್ಡಿ ಮ್ಯಾಚ್ ಐನ್ ಟೀಮ್ ದ ಅಕಲಕ್ಲೇನ ಸ್ಪಾನ್ಸರ್ ಒಟ್ಟು ಇನಿ ಸ್ಪಾನ್ಸರ್ ದೊಟ್ಟಿಗೆ ಇನಿ ಗೊಬ್ಬೊಂದುಂಡು ಏನೇನಿ ಮೆಡಲ್ ದೆತನವೇರು ಪಂಡದು ಭಯ ಮುಟ್ಟ ಕಾತು ತೂಪುನ ಮಸ್ತ್ ಆಸಕ್ತಿದ ವಿಷಯ ಅಂಚನೆ ಇನ್ನಿತ ಈ ಗೊಬ್ಬನ ಕ್ರೀಡಾ ಪ್ರತಿಭೆಗಳು ನಮ್ಮ ಗಟ್ಟಿ ಜಾತಿದ ಲೀಗ್ ಮ್ಯಾಚ್ ಸೀಮಿತವಾದ ಅಕಲು ನಮ್ಮ ರಾಜ್ಯ ಮಟ್ಟದ ರಾಷ್ಟ್ರೀಯ ಮಟ್ಟದ ಬೊಕ ಅಂತಾರಾಷ್ಟ್ರೀಯ ಮಟ್ಟದ ಅಕಲಿನ ಪ್ರವೇಶ ಬೊಕ ಪ್ರೋತ್ಸಾಹ ತಿಕ್ಕೋಡು ಪಂಡದು ಯಾನು ಶ್ರೀ ಸೋಮನಾಥ ದೇವರಡ ಕೈಮಿಗಿದು ಎನ್ನ ಈ ದಡ್ಡ ಪಾತ್ರ ಅವಕಾಶ ಕೊನ್ನೇಕ್ ಮಾತರಿಗಳ ಸೊಲ್ಮೇಲು ಮೇಜರ್ ಗಿರಿಧರ ಗಟ್ಟಿ ಮೇರೆಗೆ ಸೊಲ್ಮೇಲು ಸಂದ ಒಂದು ಬಿನ್ನೇರಿನ ಸ್ಥಾನದ ನಮ್ಮೊಟ್ಟು ಗುಪ್ಪು ನಚ್ಚಿನ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಒತ್ತು ಗುರುಕಾರ್ದಿ ಶ್ರೀಮತಿ ಭಾರತಿ ರಾಘವ ಗಟ್ಟಿ ಮೇರೆದು ಶುಭಾಶಯದ ಪಾತ್ರ ಲತ್ತು ಜವನೇರು ಪೊರ್ಲುಡು ನಡಪದು ಕೊರ್ಪೇರು ದಯಪಂಡ ಕಬಡ್ಡಿ ಪಂಪುನ ಓಲೆ ಎಪ್ಪಡು ಒಂಜಿ ಎಡ್ಡೆ ಪುದರ್ದೆ ತಂದುಂಡು ಅಂಚಿನ ಈ ಗಟ್ಟಿನ ನಕ್ಲೆನ ಈ ಕಬಡ್ಡಿ ಮಸ್ತ್ ಒಂಜಿ ರಾಷ್ಟ್ರ ಎಡ್ಡೆ ಪುದರ್ ಮನ್ಪಡು నేను ಪ್ರತಿಷ್ಠೆ ಅಂದು ನೆನಪಂದೆ ನಮ್ಮನೆ ಜವನೇರು ಮತ್ತು ಗೊಬ್ಬನ ಅಂದು ಪಂಡದೆ ಹೂವೇ ದೇಶ ಹತ್ತುನಾಡ ಬೇತ ಕಲಹ ಮಲ್ಪಂದೆ ಪುರುಡು ಗೊಬ್ಬದ ನಿಕ್ಕಳು ರಾಷ್ಟ್ರೀಯ ಮಟ್ಟಡು ಅಂಚನೆ ಅಂತಾರಾಷ್ಟ್ರೀಯ ಮಟ್ಟ ಪುದರ್ ಕನ್ನಡ ಪಂಡ ಸ್ವಾಮಿ ಸೋಮನಾಥ್ ದೇವರ ಪ್ರಾರ್ಥನೆ ಮತ್ತು ಎನ್ನರಡ್ಡ ಪಾತ್ರಗಳು ಸಂದರ್ಭ ಒಂಜಿ ಸಂಗೀತ ಕಾರಣಗಳು ಕಲಾಕಾರನಗಳು ಸೇರೊಂದು ನಮ್ಮ ಟೈಟಲ್ ಸಾಂಗ್ ಅನ್ನು ಮಲ್ತದ ಅವು ಆಕರ್ಷಣೀಯವಾದ ಬೊಕ್ಕ ಭಯ ಮುಟ್ಟಲ ಪ್ಲೇಯರ್ ಉಂಡು ಗಟ್ಟಿ ಸಮಾಜ ಒಟ್ಟು ಸೇರ್ದು ಮಲ್ಪುನ ಕಬ್ಬಡ್ಡಿ ಗೊಬ್ಬುದ ಪೊರ್ಲು ತೋಲೆ ಸಾರ ಜವನಿರೆ ಗಟ್ಟಿ ಮುಟ್ಟು ಜವನಿರೆ ಕಲಪು ಜತ್ತು ಗೊಬ್ಬುನ ಕಾಕತ್ತು ತೋಲೆ ನಮ್ಮ ಪೂರ ಒಂಜಾದ ಈ ಪೊರ್ಲ ಗುಪ್ಪುನು ನಿಲ್ತುಂದು ನಮ್ಮ ಮನ್ಮುಡು ಒಟ್ಟು ಸೇರ್ದು ಗೌಜಿಡೆ ಬೆಟ್ಟಲಡೈ ಉಪ್ಪಂದ ಲತ್ತು ಜವನಿರಿನ ರೈಡ್ ತೂಡು ಗಟ್ಟಿ ಸಮಾಜ ಒಟ್ಟು ಸೇರಿಂಡು ಕನದಾದ ಪೋಟಿ ಈ ಸಮಾಜಡು ಕೈ ಸೇರಾದು ಮನ್ಪುನಲ್ಲಿ ಏರೆಗಾಡಲಂತಾವುನ ತಂಕ ಉಂಡಯೇ ಪಂಚಮಂ ಕಾರ್ಯಸಿದ್ಧಿ ಇನ್ನು 5ನೇ ತಾರೀಕು 5ನೇ ತಿಂಗಳು 5ನೇ ತಂಡ ಈ ಗಟ್ಟಿ ಸಮಾಜದ ಮೂಲಕ ಕೇವಲ ಗಟ್ಟಿ ಸಮಾಜ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಮಾತ್ರ ಪೆರ್ಮೆ ಪಡತಿನತಿ ಸಮಾಜಡ್ ಒಂಜಿ ಕೂಟ ಕಟ್ಟೊಂದು ಇಡೀ ಸಮಾಜನೆ ದಯಪಂಡ ಎಂಕಲ ಮಸ್ತ್ ಪೆರ್ಮೆ ಅಪ್ಪನು ಓಲು ಪೋಂಡಲ್ಲ ಅವಳು ಧನಲಕ್ಷ್ಮಿ ಪುದರ್ ಬಾರಿ ಕಮ್ಮಿ ಬಂದ್ಮನೆ ಗಟ್ಟಿ ಕೇವನ್ ಪೇರ್ ಅಂಚಾದುಪ್ಪನದ ಈ ಸಮಾಜ ಉಡುಪಿನಂಚಿನ ಸೋಮನಾಥನ ದಾದ ನಮಕ ಆಶೀರ್ವಾದದ ಒಟ್ಟುಗು ಬುಳೆಯೊಂದುಪ್ಪನ ನಮ್ಮ ಕಿನ್ನೆ ಜವೀರ್ನೀರು ಮಾತ ಒಟ್ಟಾದ ಇನಿ ಕ್ರೀಡೆಡ್ಲ ಎಂಕಲ ದಾಲ ಕಮ್ಮಿಜಿ ಇನಿ ರಾಷ್ಟ್ರ ಒಲಿಂಪಿಕ್ ಮಟ್ಟಡು ಅಂತಾರಾಷ್ಟ್ರೀಯ ಮಟ್ಟಡು ನಮ್ಮ ಭಾರತದ ಮಣ್ಣದ ಕ್ರೀಡೆ ಬಹುಶಃ ಕುಸ್ತಿಲ ಕಬಡ್ಡಿಲ ಪಣ್ಣಂದಾಂಡ ನಮ್ಮ ಪಿರಾಕಡ್ದ ಹಿರಿಯಕ್ಕಲ ನಡಪ ಒಂದು
ತಿಂಚಿನ ಕ್ರೀಡೆಗೆ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಮನ್ನಣೆ ಉಂಡು ಪಣ್ಣನಾಂಡ ನಮ್ಮ ನಿಜವಾದಲ ನಮ್ಮ ಸಮಾಜದ ಆಭಾರಿ ಆದಲ್ಲ ಈ ಒಂಜಿ ಕ್ರೀಡೆನ ಸಂಘಟನೆ ಮಂತಿನ ಎನ್ನ ಮಾತ್ರ ಸಹೋದರ ಮಿತ್ರರಿಗೆ ಸುರುಕ್ಕಾದ ಏನ ಸೋಲೈತದ ಸೊಲ್ಮೆನ ಸಂದಾಯ್ತ ಮಲ್ಪೆ ಬಂದುಳೆ ಉದಿಪನದ ಈ ಒಂಜಿ ಮಧ್ಯರ್ಮೆಡಿತಿನಂಚಿನ ಈ ಕಾರ್ಯಕ್ರಮದ ಉದಿಪನ ಮಂತಿಚಿನ ಸನ್ಮಾನ್ಯ ಮೇಜರ್ ಗಿರಿಧರ್ ಗಟ್ಟಿ ಕಾರ್ಶಿಟ್ರೆ ನಮ್ಮ ಸಮಾಜದ ಹಿರಿಯ ಕ್ಲಾಯನಂಚಿನ ಸನ್ಮಾನ್ಯ ಪದ್ಮನಾಭ ಗಟ್ಟಿ ಕಟ್ಟಪುಣಿ ಅಂಚನೆ ಮೇಲ್ಡೇರ್ನ ಪ್ರತಿನಿಧಿ ಅಂಚಿನ ಅಂಚನೆ ಮಧ್ಯ ಮೆಡಿತಿನ ಮಾತ ಬಂದೊಳೆ ನಮ್ಮ ಉದಿಪನ ಕಾರ್ಯಕರ್ತರ ಗಿರಿಧರಣ್ಯ ಪಂಡ್ಯರ್ ಕಬಡ್ಡಿ ಪಂಪು ನಾವು ಕೋಡೆ ಮರನಿ ಪುಟ್ಟಿನತ್ ಇತ್ಯದ ಜೋಕ್ಲೆಗ ಕ್ರೀಡೆದಾದ ಸ್ಪೋರ್ಟ್ಸ್ ದಾದ ಪಣ್ಣನಾಂಡ ಎಂಕ ಗೊತ್ತುಂಡು ಎಂಕಲ್ನ ಟೀನೇಜ್ ಎಂಕಲ್ ಮಾತಂತ ಕ್ರಿಕೆಟ್ ಮರ್ಲೇರಾದೆತ್ತ ಆಂಡ ಬಾಲ್ಯಡು ಅಂದ್ರೆ ಸೋಮೇಶ್ವರದ ಮಣ್ಣಿಡು ಒಂತ ಎನ್ನ ಮೆಗ್ಗಿಪಾಲಯನಕ್ಲೊಡಿಗೆ ಕಬಡ್ಡಿ ಗೊಬ್ಬಿನ ಅನುಭವನುಂಡು ಕಾರ್ ಪೊಲ್ತಿನ ಅನುಭವನಲ್ಲುಂಡು ದಯಪನ್ನಗ ಈ ಕ್ರೀಡೆ ಕಿನ್ಯ ಪ್ರಾರ್ದಿಂಚೆತ್ತಂಡು ಆನನೇಕ ಒಳ್ಳೆ ವೇದಿಕೆ ತಿಕ್ಕೊಂಡಿದ್ದಾನೆ ಆಗ ಪಂಡಿಲಕ್ಕನೆ ಇನಿ ಕಾಣ ಇಂಚಿನ ಈ ಕಾರ್ಯಕ್ರಮಕ್ಕೆ ಪೋಡು ನನಗೆ ಯಾಲ್ಲ ನನ್ನ ಮಗಲೆಲ್ಲ ಡಿಸ್ಕಸ್ ಮಾಡುಂತ ಇಂಕ ಬಾರಿ ಖುಷಿಯಾಣ್ ದಯಪನ್ನಗ ಸಮಾಜೋಡು ಜೋಕ್ಲೆಗೆ ನೇನು ಬುಳೆಚ್ಚಿಲೇನು ಬುಳೆಪಾವಡಾಯನನ್ ಆ ಒಂಜಿ ಪಾತ್ರ ಆ ಪನ್ನಂಚಿನ ಒಂಜಿ ಶಬ್ದೋಡಿ ಯಾಲ್ಲ ಮಸ್ತ್ ವಿಮರ್ಶೆ ಮಂತೆ ಕಬಡ್ಡಿ ಪಂಪು ನಾವು ಇತ್ತೆತ್ತು ಪುರಾತನ ಕಾಲದ ಮಹಾಭಾರತದಂಚಿನ ಒಂಜಿ ಸನ್ನಿವೇಶಡೆ ಅಭಿಮನ್ಯು ಏಪ ಚಕ್ರವ್ಯೂಹವನ್ನು ಪೊಗ್ಗುದು ಆ ಶತ್ರುಲಿನ ನಾಶ ಮಂತ್ವೇನ ಅವಲೇ ಕಬಡ್ಡಿದ ಆರಂಭ ಆತಂಡಿಗೆ ಇವಂಜಿ ಏತಡೆ ಟೈಟಲ್ ತುಲೆ ಯಾನು ತಿದರನ್ನ ಏನ್ ವಿಮರ್ಶೆ ಮಂತೊಂದಿ ತಂದ ಇಸ್ ಇಟ್ ಪಾಸಿಬಲ್ ಪಂದ್ ದಯಪನ್ನಗ ಆ ಕಬಡ್ಡಿ ಪನ್ಪುನ ಬೇತೆ ಬೇತೆ ಗೇಮ್ಸ್ ಉಂಡು ಇನ್ನು ನಮ್ಮ ಒಂಜೇಡ್ದು ಒಂಜಿ ಮಲ್ಲ ಗೇಮ್ಸ್ ಪುನ ಆಂಡ ಕಬಡ್ಡಿ ಗೇಮ್ ತಿಕ್ಕುನಂಚಿನ ಒಂಜಿ ಜೀವನದ ಪಾಠ ಸೆಲ್ಫ್ ಕಾನ್ಫಿಡೆನ್ಸ್ ಇನ್ನು ನಮ್ಮ ಸರ್ ಅಂಚಿನ ಕೋಚ್ ಮುಲ್ಪ ಈ ಮಣ್ಣದ ಜೋಕುಲು ಇನಿ ರಾಷ್ಟ್ರ ಬೊಕ್ಕ ಅಂತಾರಾಷ್ಟ್ರ ಮಟ್ಟದ ಸಚಿನ್ ಆದಪ್ಪು ಕೈತಲ್ದ ಕೊಲ್ಯದ ಒಂಜಿ ಹುಡುಗೆ ಸಚಿನ್ ಸ್ವರ್ಣ ಇನ್ನಿತು ಅಕ್ಕಲ ಒಟ್ಟುಗ ಜಾತಿದ ನೆಲೆಟ್ ದಾಯಿ ಇನಿತ ನಮ್ಮ ಕಬಡ್ಡಿಡ್ ನಮ್ಮ ಜೋಕುಲು ರಾಷ್ಟ್ರ ಬೊಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟದ ಮಿಂಚರವಲ್ಲಿ ಮುರಣಿಯನ್ನ ಜವನಿರ್ ಮಾತು ಇಲ್ಲಗ್ ಬಂದಾಗ ಪಂಡೆ ದೇವರೇ ಬಹುಶಃ ದುಂಬುದ ದಿನೊಟ್ಟು ನಮ್ಮ ಸಮಾಜದ ಜವನಿರ್ಲ ರಾಷ್ಟ್ರೀಯ ಕ್ರೀಡೆ ಅಂತಾರಾಷ್ಟ್ರೀಯ ಕ್ರೀಡೆ ಕಬಡ್ಡಿ ಮಲ್ಲ ಪುದಾರ್ಕ ನೋಡು ನಮ್ಮ ಸಮಾಜನೇ ಉಳಿಚಿಲ್ ಮಂತದ ಇಡೀ ಒಂದು ದೇಶಕ್ಕೆ ಪೆರ್ಮೆ ಕೊರಡು ಪಂಡದ ಇಂಚಿನ ಸಾಧ್ಯತೆ ಖಂಡಿತ ಸಾಧ್ಯ ಉಂಡು ಐಕ ಅವಕಾಶ ತಿಕ್ಕನಗ ಏನ್ ಎಕಡೆ ಪಲ್ಲಕನೆ ಬೇತೆ ಬೇತೆ ವಿಚಾರಡು ದುಮ್ಮುದ ಕಾಲೊಡ್ಲ ಮುಳೆವನ್ನು ಬತ್ತಿನಂಚಿನ ಈ ಕುಸ್ತಿ ಬೊಕ್ಕ ಕಬಡ್ಡಿಗೆ ಏಪ ಆದ್ಯತೆ ಮಣ್ಣನೆ ತಿಕ್ಕೊಂಡ ಆನಿ ನಮ್ಮ ಸದೃಢವಾದ ದೇಹಲ ಬುಳೆ ಉಂಡು ಐತ ಒಟ್ಟುಗೂ ಜೀವನದ ಪಾಠಲ ಕಲ್ಪರ ಸಾಧ್ಯ ಉಂಡು ವಿಶೇಷವಾದ ಸೆಲ್ಫ್ ಕಾನ್ಫಿಡೆನ್ಸ್ ಗೊತ್ತುಂಡು ರೈಡರ್ಸ್ ಆಯ ತನನು ಮಾತ್ರ ಬಚಾವ್ ಮನ್ಪುನೇನ್ ಮಾತ್ರ ಎದುರುದ ಟೀಮ್ ಹಿಡಿದು ಉಪ್ಪುಜ ಬಾರಿ ಪೊರ್ಲು ಮಾತ್ರ ಟೀಮ್ ಹಿಡಿದಿಲ್ಲ ಗೇಮ್ ಹಿಡಿದಿಲ್ಲ ಖುಷಿ ಆಪನಿತು ಕಬಡ್ಡಿ ಏಪಾಯನ ಕಾರುವೈಪೇರ ಜೀವನ ಲಂಚಿನ ನಮಕ್ ಏತ ಸಲ ಕಲ್ಪಾದು ಬರ್ಕೊಂಡು ನಮ್ಮ ಏತ ದುಮ್ಮ ಪೋಪನ ಅಪಗ ಕಾರುವೈಪನಕಲ ಜಾಸ್ತಿ ಅಪಗ ಎಂಚ ನಮ್ಮನ ನಮ್ಮ ಬಚಾವ್ ಮನ್ಪೊಲಿ ಎಂಚ ರಕ್ಷಣೆ ಮನ್ಪೊಲಿ ಪನ್ಪುನೆ ಪಾಠಲ್ಲ ಬಹುಶಃ ಕಬಡ್ಡಿ ಸರಿಯಾದ 1 ಗಂಟೆ ಕುಲ್ಲುದು ತೋಣ ಅರ್ಥ ಬಂದು ಐದು ಬೊಕ್ಕ ತನ್ನ ರಕ್ಷಣೆ ಮಾತ್ರ ತೂಪುನೆತ್ ಎಂಚ ಇನಿ ನಮ್ಮ ಮೇಜರ್ ಎಂಚ ದೇಶದ ರಕ್ಷಣೆ ಮನ್ಪುನಗ ಸೈನಿಕೆ ತನ್ನನ್ನು ಬಚಾವ್ ಮಂತದ ದೇಶ ರಕ್ಷಣೆ ಮನ್ಪೋಡ ತನ್ನ ಒಟ್ಟಿಗೆ ಎತ್ತಿನ ಟೀಮ್ ಅನ್ನ ರಕ್ಷಣೆ ಮನ್ಪುನ ತೂಪೆ ಒಂಜಿ ಪಾಯಿಂಟ್ ಮಿಸ್ ಆಂಡಲ್ಲ ಉಪ್ಪಡು ಮಾರ ನಮ್ಮ ಟೈಟಲ್ ಸಾಂಗ್ ಏನಾಗ ಮುಲ್ಪನ ಕುಲ್ದ ನಲಿಪುಗ ಅನ್ನಾಂಡ್ ಬೈಯಡಿ ಟೈಟಲ್ ಸಾಂಗ್ ಎಂಚಪ್ಪೊಂದು ಜಸ್ಟ್ ಇಮ್ಯಾಜಿನ್ ಇತ್ತದನ್ನು ಕುಲ್ದೇರ ಜವನರ್ ಸ್ಟಾರ್ಟಿಂಗ್ ಅತ್ತೆ ಬಹುಶಃ 3 ಗಂಟೆ ಇರ್ಬೇಕ ಸಾಂಗ್ ಬಂದಾಗ ಮುಲ್ತ ಸನ್ನಿವೇಶನೆ ಯಾನ್ ಭಾರತ ಕಡಪನ ಒಂದಿತ್ತೆ ಮದ್ದನ್ ಬೊಕ್ಕ ಈ ಸಾಂಗ್ ಎಂಚಪ್ಪು ಬಹುಶಃ ಎಂಕಲಿತ್ತನಲ್ಲ 4 ಸ್ಟೆಪ್ ಪಾಡ್ಲಕ್ಕವು ಆತ್ತ ಪೊರ್ಲದ ಸಾಂಗ್ ಮನ್ಪುನ ಮೂಲಕ ಇಡೀ ಸಮಾಜಕ್ಕೂ ಪ್ರೇರಣೆ ಕೊಡ್ತೇವೆ ಬಹುಶಃ ಬಂದೊಳೆ ಗಟ್ಟಿ ಸಮಾಜ ನಮಕ ಐತನೇ ಹಿಸ್ಟ್ರಿ ರಾಣಿ ಹಬ್ಬಕ್ಕನ ಕಾಲೋಡ್ದಿಂಚ ನಮ್ಮ ಹಿರಿಯಕ್ಕಳು ಈ ದೇಶಗೋಸ್ಕರ ಒಂಜಾತಿ ಸೇವೆನ್ ಮಂತಿನ ಐತಿಹ್ಯ ಎತ್ತಂಡಲ್ಲ ಒವೇ ಒಂಜಿ ಪುರಾವೆ ಜನ್ನಿನ ನಮ್ಮ ದಾದ ಪನ್ಪೇರು ಬ್ಯಾಡ್ ಲಕ್ ಪನ್ಪೇರು ಸೊ ಇಂಚಿನ ಸಂದರ್ಭಡು ಗಟ್ಟಿ ಸಮಾಜ ಹೊಲದವರೇ ಆನೆ ಹೊಲದವರ ಒಂದು ಗಟ್ಟಿ ಸಮಾಜ ಪನ್ಪುನ ಸಮಾಜ ಇನ್ನು ಕೇವಲ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಾತ್ರ ರಾಜ್ಯ ರಾಷ್ಟ್ರ ಮಟ್ಟಡ್ಲ ದಯಪನ್ನಗ ಯಾನು ಒಂಜಿ ಪೊಲಿಟಿಕಲ್ ಬ್ಯಾಕ್ ಗ್ರೌಂಡ್ ಇತ್ತಿನ ಇಂಕ ಮಸ್ತ್ ಪೆರ್ಮೆ ಆಪುನ ಯಾನು ರಾಜ್ಯ ಮಟ್ಟದ ಕೆಲವು ಕಾರ್ಯಾಗಾರಗ ಪೋನಾಗ ಅವಳು ಏನ ಲೆಪ್ಪನಿ ಗಟ್ಟಿ ಅಕ್ಕೇನ್ ಇನ್ನು ರಾಜ್ಯದ ನಾಯಕಿನಕ್ಲಾದು ಪಕ್ಲೇರನ ಬತ್ತಂಡ ಪುದರ್ ಪನ್ಪುಜರ್ ಅಂಚಿತ್ತಿನ ಪೆರ್ಮೆ ಬೇತೆ ಬೇತೆ ವಿಚಾರಡು ಬೇತೆ ಬೇತೆ ವಿಭಾಗಡು ಖಂಡಿತವಾದ ಜವನರ ನಿಕ್ಲೆ ಬುಳೆಪಾಡು ನಿಕ್ಲೆಗೆ ಬೋರ್ಡಾಯಿನ ಸಾಕಾರನ ಮಾತ ನಮ್ಮ ಸಮಾಜ ಕೊರ್ಪುಂಡು ಐಕ್ ಪೂರಕವಾಯಿನ ವ್ಯವಸ್ಥೆ ಇಂಕ್ಲೆರ್ದು ದಾದ
ಸಾಧ್ಯ ಉಂಡ ವಿಶೇಷವಾದ ನಿಕ್ಲ ರಾಜ್ಯ ರಾಷ್ಟ್ರ ಮಟ್ಟದ ಪೋಪುನಂಚಿನ ಸನ್ನಿವೇಶಗಳು ಖಂಡಿತವಾದ ಒಂಜಿ ಸಾಮಾಜಿಕ ಕಾರ್ಯಕರ್ತೆಯಾದ ಎಂಕ್ಲ ನಿಕ್ಲ ಒಟ್ಟಿಗೆ ಉಲ್ಲ ಅಂಚೆನೆ ಸಮಾಜದ ಹಿರಿಯಕಲು ಮಾತ ಒಟ್ಟು ಸೇರ್ದು ಕಟ್ಟಿಂಚಿನ ಈ ಸಮಾಜನ ನಮ್ಮ ಮಾತ ಬುಳೆಪ್ಪಾಗ ಈ ಸಮಾಜಗೆ ಎಡ್ಡೆ ಪುದರ್ ಕೊರ್ಪುನೇತ ಒಟ್ಟುಗು ಇನಿ ನಡಪುನ ಸೋಲೆ ಗೆಲುವಿನ ಸೋಪಾನವನ್ ಪೇರ್ ಇನಿ ಐನ ಟೀಮುಲ ಕಾಣಿಡ್ದು ಬಯ್ಯ ಮುಟ್ಟೆ ಏರಗ್ಲ ಪಿದಾಯ ಪಯರಜಿ ಕಾಣೆ ಅನ್ಯ ಪಂಡೆವಳು ದಯಪನ್ನಗ ಒಳ್ಳೆಡ್ದರೆ ಏಪನಿಕ್ಲ ಮ್ಯಾಚ್ ಸ್ಟಾರ್ಟ್ ಆಪುನೊಂದಿಜ್ಜಿ ಬಹುಶಃ ಇನಿ ಮಾತ ಗೊಬ್ಬುನಕ್ಲು ವಿನ್ನರ್ಸ್ ಎನ್ನೆ ಉನ್ಲೆ ಇನಿ ಆಪುನಂಚಿನ ಕ್ರೀಡೆ ಬಯ್ಯ ಮುಟ್ಟ ಆ ದೈವದೇವಿಯರ್ನ ಸಗಾಯಡು ಪೊರ್ಲುಡೆ ನಡಪಾಡು ಸಮಾಜಗೊಂಜಿ ಎಡ್ಡೆ ನಾನೊಂಜಿ ಟರ್ನಿಂಗ್ ಪಾಯಿಂಟ್ ಬಂದ್ಬೇರು ನಮ್ಮ ಸಮಾಜ ಶೈಕ್ಷಣಿಕವಾದ ಸಾಮಾಜಿಕವಾದ ಇಂಚ ಈ ಸಮಾಜಗಳು ಮುಳೆಚಿಲ್ ಕೊರ್ತುಂಡ ಇನೇರ್ದು ಬೊಕ್ಕ ಹೊಸ ರೂಪ ಇನಿ ಬೇತೆ ಬೇತೆ ವಿಚಾರಡು ಬೇತೆ ಬೇತೆ ಸಮಾಜದಕ್ಕಲು ಕ್ರೀಡೆನ್ ಮಲ್ಪೇರು ಆಂಡ ಎಂಕ ಯಾಲ್ನ ಪೋಂದುಪ್ಪೆ ವಿಭಿನ್ನ ತೋಜುನು ಎದುರುಡುಪ್ಪನ ಟ್ರಾಫಿ ಎಂಕ ಕೊನೊಂದು ಪಾತ್ರ ಹೊಂದಿತ್ತು ಒಂದು ಏರ್ನ ಪಾಲ್ಗ ಪೋಪುನು ಮಾರೆ ಅಂತ ಅವು ತೂಲೆ ಬಹುಶಃ ಬಂಗಾರ ತೂವಡುಂದಿಜ್ಜಿ నేను తూండ నిజవల్ల గొబ్బినంచిన ఏరే క్రికెట్ ಪ್ಲೇಯರ್ಸ್ ಉಳ್ಳೇರು ಅಕ್ಲಿಗೆ ಮಾತೆರಗಿಲ್ಲ ಒಂಜಿ ರೀತಿದ ಹೆಮ್ಮೆ ಪೆರ್ಮೆ ಎಂಚ ಕೊರ್ಪುಂಡ ಒಂದುವೇ ದುಂಬತ್ತ ನಿಕ್ಲ ಜೀವನಗೆ ಇನ್ಸ್ಪಿರೇಷನ್ ಆವಡ್ ಈ ಕಪ್ಪ ಎಂಕ ಆವಡ್ ಪನ್ಪನ ಕಾನ್ಫಿಡೆನ್ಸ್ ದ ಮೂಲಕ ಆತ್ಮವಿಶ್ವಾಸ ಬಲತ ಮೂಲಕ ಇನಿ ಆಪುನಂಚಿನ ಕ್ರೀಡೆ ನಿಕ್ಲ ಮಾತ ನಿಕ್ಲನ ಎಂಚಿನ ಬೆಗರ ಜಪ್ಪಾದ ಗೊಬ್ಬುಲೆ ಖಂಡಿತ ನಿಕ್ಲ ವಿನ್ನರ್ ಸಾಪಾರ ಅಂಚನೆ ಗೊಬ್ಬಿಂಚಿನ ಮಾತ ಎನ್ನ ಜವನಿರ ಬಂಧುಲೆಗ ನನರ ಅಕ್ಲಿಗೆ ಶುಭಾಶಯನ ಕೋರೊಂದು ವಿಶೇಷವಾದ ಇನ್ನಿತ್ತ ಗಟ್ಟಿ ಪ್ರೊ ಕಬಡ್ಡಿ ಲೀಗ್ 2019 ಈ ಒಂದು ಕಾರ್ಯಕ್ರಮ ಯಶಸ್ವಿಯಾದ ಇಡೀ ಸಮಾಜಕ್ಕೆ ಒಂದು ಪ್ರೇರಣೆಯಾವಣೆ ಧನಲಕ್ಷ್ಮಿ ಗಟ್ಟಿ ಸದಸ್ಯರೇ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮೇರೆಗೆ ಗಟ್ಟಿ ಪ್ರೊ ಕಬಡ್ಡಿ ಲೀಗ್ ಅಂಚನೆ ಗಟ್ಟಿ ಜವನೇರ್ನ ಪರವಾದ ಹೃತ್ಪೂರ್ವಕ ಅಭಿನಂದನೆಯನ್ನು ಧನ್ಯವಾದಗಳನ್ನು ಅಭಿನಂದನೆ ಸಲ್ಲಿಸುವುದಿಲ್ಲ ಅಂಚನೆ ತೊಡರು ಕೊಟ್ಟಾದ ಈ ಒಂಜಿ ಪುರ್ಲದ ಲೇಸನ ಉದ್ಘಾಟನೆ ಮಲ್ತಿನಂಚಿನ ಮೇಜರ್ ಗಿರಿಧರ ಗಟ್ಟಿ ಕಾರ್ಸ್ಟ್ರೀಟ್ ನಿವೃತ್ತ ಸೈನಿಕರೇ ಅಂಚನೆ ಚಾವರೇಡೆ ಮಲ್ಲ ಭಿನ್ನರಾದ ಎಂಕಲೊಟ್ಟುಗಿತ್ತಿನ ಶ್ರೀಮತಿ ಭಾರತಿ ರಾಘವ ಗಟ್ಟಿ ಕೋಟೆಕಾರು ಉಪಾಧ್ಯಕ್ಷರೇ ಕೋಟೆಕಾರ ಪಟ್ಟಣ ಪಂಚಾಯತ್ ಅಂಚನೆ ಶ್ರೀಮತಿ ಭಾರತಿ ಹರೀಶ್ ಗಟ್ಟಿ ತೊಕೊಟ್ಟು ಅಧ್ಯಕ್ಷರೇ ಗಟ್ಟಿ ಸಮಾಜ ಮಹಿಳಾ ವಿಭಾಗ ಅಂಚನೆ ಸಮಾಜದ ಹಿರಿಯರಾಯಿನ ಗೌರವಾನ್ವಿತ ಶ್ರೀ ಬಿ ಪದ್ಮನಾಭ ಗಟ್ಟಿ ಕಟ್ಟಪುಣಿ ನಾಯಗೆರೆ ಎಂದರಿಗಳ ಹೃತ್ಪೂರ್ವಕ ಅಭಿನಂದನೆಗಳು ಅಂಚನೆ ಧನ್ಯವಾದಗಳು ಅರ್ಪಣೆ ಮಾಡ್ತಂದುಲ್ಲ ಅಂಚನೆ ಯಾದವ ಗಟ್ಟಿ ಮೇಲ್ಡರ ಪ್ರತಿನಿಧಿ ಇಂದರೆಗಳ ಏಕಲೆ ಗಟ್ಟಿ ಜವನೀರು ಅಂಚನೆ ಗಟ್ಟಿ ಪ್ರೊ ಕಬಡ್ಡಿ ಲೀಗದ ಪರವಾದ ಹೃತ್ಪೂರ್ವಕ ಅಭಿನಂದನೆಗಳು ಅಂಚನೆ ಧನ್ಯವಾದ ಅರ್ಪಣೆ ಮಾಡ್ತಂದುಲ್ಲ ಇರುವಿಕೆಯಲ್ಲಿ ಹಿರಿಯರ ನೆಚ್ಚಿನ ಪದ್ಮನಾಭ ಗಟ್ಟಿ ಬೇರೆ ತಾರೆಲರ್ಪುರ ಮೂಲಕ ಸಾಂಪ್ರದಾಯಿಕವಾದ ಕ್ರೀಡಾಂಗಣದ ಉದ್ದೀಪನ ಆರಂಭ ಆಗುವುದು ಸತ್ಯ ಮೂಡುತ್ತಿರುವ ನಮ್ಮ ಕರ್ನಾಟಕ ಕಾಲ ವಿಘ್ನ ಪೂರ ದೂರ ಅವರು ಕಬಡ್ಡಿ ಸಂಘವನ್ನು ನಡುಪಾಡು ಮಕ್ಕಳ ಪಾತ್ರದ ಕುರಿತು ಪದ್ಮನಾಭ ಗಟ್ಟಿ ತಾರ ಆಸನ ಮೂಲಕ ಶುಭ ಆರಂಭ ಕೊಡುವುದು ನಾಲ್ಕು ಆಲಾಡಿ ಆಯ್ಕೆ ಮಾಡಿಕೊಂಡಿದೆ ಟೀಮ್ ಕೋಚ್ ಕಪ್ತಾನ ಟೀಮ್ ಮ್ಯಾನೇಜರ್ ಟೀಮ್ ಕೋಚ್ಗೆ ಮಾತ್ರ ಅವಕಾಶ ಯಾರಿಗೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದಂತ ಅತಿಥಿ ಗಣ್ಯರು ಬರ್ತಾ ಇದ್ದಾರೆ ಪಾಡಲ ಮ್ಯೂಸಿಕ್ ಈ ಕಡೆ ಇರುವಂತ ಈ ಗಟ್ಟಿ ಹಾಲ್ನ ಎಡಬದಿಯಲ್ಲಿರುವಂತಹ ತಂಡ ಶ್ರೀ ಸನ್ನಿಧಿ ಮನಪು ಗೊತ್ತು ತಂಡಕ್ಕೆ ಶುಭ ಹಾರೈಕೆ ಮಾಡ್ತಾ ಇದ್ದಾರೆ ನಮ್ಮ ಅತಿಥಿ ಗಣ್ಯರು ಗೋಕುಲ್ ರೈಡರ್ಸ್ ಆಲಾಡಿ ಮತ್ತು ಶ್ರೀ ಸನ್ನಿಧಿ ಮನಪು ಗೊತ್ತು ತಂಡಗಳ ಮಧ್ಯೆ ನಡೀತಾ ಶರತ್ ಗಟ್ಟಿ ತೊಕ್ಕೊಟ್ಟು ಹೋಲಿತಿನಲ್ಲಿ ನೆಗಮಲ್ಲಿ ಅತಿಥಿ ಗಣ್ಯರು ಶುಭ ಹಾರೈಕೆ ಮಾಡಿದಾಗ ಆರಂಭಿಕ ಪ್ರಥಮ ಪಂದ್ಯಕ್ಕಾಗಿ ಲೀಗ್ ಮಾದರಿಯ ಕ್ರೀಡೆಗಳಲ್ಲಿ ಎದುರಾಳಿ ತಂಡಗಳು ಪರಸ್ಪರ ಸೆಣಸಾಡಲಿಕ್ಕಿದೆ. ತದನಂತರ ಕ್ವಾಲಿಫೈಡ್ 1 ಮತ್ತು ಕ್ವಾಲಿಫೈಡ್ 2 ಈ ರೀತಿಯಾಗಿ ಪಂದ್ಯಾಟ ಸಾಗಲಿಕ್ಕಿದೆ. 14 ಪಂದ್ಯಾಟಗಳು ಈ ಕಬಡ್ಡಿ ಪಂದ್ಯಾಡಿ. ಉಮೇಶ್ ತೊಕ್ಕೊಟ್ಟು, ವಿನೋದ್
ಮನೋಜ್ ಉಚ್ಚಿಲ್, ರಾಧಾಕೃಷ್ಣ ರೈ ಇವರುಗಳು ತೀರ್ಪುಗಾರಿಕೆಯಲ್ಲಿ ನಮ್ಮ ಜೊತೆ ಸಹಕಾರ ನೀಡಲಿಕ್ಕಿದ್ದಾರೆ. ಇದೀಗ ಎರಡೂ ತಂಡಕ್ಕೂ ಕೂಡ ಶುಭ ಹಾರೈಕೆಯನ್ನು ಮಾಡ್ತಾ ಇದ್ದಾರೆ. ಶರತ್ ಗಟ್ಟಿ ಧರ್ಮದ ಮೇಲೆ ಅಭಿನಂದನೆಗಳ ಮಹಾಪುರ ಗಣ್ಯರ ಉಪಸ್ಥಿತಿಯಲ್ಲಿ ಗೋಕುಲ್ ರೈಡರ್ಸ್ ಆವಾಡಿ ಶ್ರೀ ಸನ್ನಿಧಿ ಮನೆಪುಗೊತ್ತು ಆರಂಭಿಕ ಪಂದ್ಯ. ಪಂದ್ಯಾಟ ಸೂಚನೆ ಬಂದಿದೆ ತೀರ್ಪುಗಾರರಿಂದ. ಆರಂಭದ ಪಂದ್ಯಾಟ ಅಂಕಣದ ಅದಲು ಬದಲು ತಂಡಗಳು ಅಂಕದ ಅವಶ್ಯಕತೆ ಇದೆ. Yes. ಮತ್ತೊಂದು ದಾಳಿಗಾರ ಜರ್ಸಿ ನಂಬರ್ 4 ಉತ್ತಮವಾದ ಮುನ್ನಡೆಯಲ್ಲಿದೆ ಅಪರಾಧಿ. ಒಂದು ಅಂಕ ಇಲ್ಲದೆ ಮ್ಯಾಟ್ ಅಂಕಣದಲ್ಲಿ ನಡೆಯುವಂತ ಈ ಒಂದು ಪಂದ್ಯಾಟ ಮಾದರಿಯಲ್ಲಿ ಸಾಗ್ತಾ ಉಂಟು. ಗಡ್ಡ ಸಮಾಜದ ಯುವಜನ ವಿಭಾಗದ ಜೊತೆ ಕಾರ್ಯದರ್ಶಿ ಅತ್ಯುತ್ತಮ ದಾಳಿಗಾರ ಮನೆತುಗುತ್ತುವಿನ ತಂಡದಲ್ಲಿದ್ದಾರೆ ಚರಣ್ ರಾಜ್ ಗಟ್ಟಿ ಸೋರು 6ನೇ ಅಂಕ ಹೊತ್ತಿದ್ದಾರೆ. ಆಲಾಡಿ ತಂಡ 18 ಅಂಕದಲ್ಲಿ ಪ್ರತಿಸ್ಪರ್ಧಿ ಸನ್ನಿಧಿ ತಂಡ 2. ದಾಳಿಗಾರನಾಗಿ ಮುನೆಪುಗುತ್ತು ತಂಡದ ಆಟಗಾರ ಆಲಾಡಿ ಅಂಕಣದಲ್ಲಿ. ಏಕ ಆಟಗಾರ ಸೂಪರ್ ಟ್ಯಾಕಲ್ ಆಗಿದೆ. ಮುನ್ನಡೆಯನ್ನು ಕಾಯ್ದುಕೊಂಡಿದೆ ಆಲಾಡಿ ತಂಡ. 24 ಅಂಕ ಆಲಾಡಿ ತಂಡ ಎದುರಲ್ಲಿ ತಂಡಕ್ಕೆ KHT ಕುಂಟ. ಮುಂದಿನ ಪಂದ್ಯಕ್ಕಾಗಿ ಮತ್ತೊಮ್ಮೆ ಕರೆ. ಈ ಕೂಟದ ಲೀಗ್ ಮಾದರಿಯ ಪಂದ್ಯಾಟದಲ್ಲಿ ಪ್ರಥಮ ಪಂದ್ಯಾಟ ಸಾಗ್ತಾ ಉಂಟು. ಈಗಾಗಲೇ ಪ್ರಥಮಾರ್ಧದಲ್ಲಿ ನಡೆಯಲಿದೆ. ಆಲಾಡಿ ಮಧ್ಯಂತರ ಮುಗಿದು ಪಡೆಯುತ್ತ
ಮುನ್ನಡೆಯನ್ನು ಕಾಯ್ದುಕೊಂಡಂತ ಪ್ರಥಮಾರ್ಧದ ಬಳಿಕದ ಪಂದ್ಯಾಟ ಸಾಗ್ತಾ ಉಂಟು. ಈ ಆರಂಭಿಕ ಪಂದ್ಯದ ಪ್ರಥಮ ಪಂದ್ಯದಲ್ಲಿ ಜರ್ಸಿ ನಂಬರ್ 2 ದಾಳಿಗಾರನಾಗಿ ಮುನಿಪುಗುತ್ತು ಅಂಕಣದಲ್ಲಿ ಜರ್ಸಿ ನಂಬರ್ 2 ಸೂಚನೆ ನೀಡಿದ್ದಾರೆ. ಐದು ಆಟಗಾರರ ಉಳಿಕೆ. ಥರ್ಡ್ ರೇಡ್ ಅಲ್ಲಿ ಜರ್ಸಿ ನಂಬರ್ 4 ಬರಬೇಕು, ಇಲ್ಲದಿದ್ರೆ ದಾಳಿಗಾರ ನೇರವಾಗಿ ಹೊರಕ್ಕೆ. ಮೂರು ನಿಮಿಷ ಪಂದ್ಯದ ಮಾತ್ರ ಬಾಕಿ. ಕಳೆಗೊಂಡಿದೆ ಅಂಕ ಪಟ್ಟಿಯಲ್ಲಿ ಮುನ್ನಡೆ ಆಲಾಡಿ. ಸುಂದರ ಕಬಡ್ಡಿಯ ಸುಂದರ ಚಿತ್ರೀಕರಣ ಆತಂಟು ಪ್ರಸಪುರಂ ಚಾನೆಲ್ ಮೂಲಕ ಆಸಿತ್ತು. ಈ ಭಾಗದ ಪ್ರಸಪುರನ ಸಮಾರಂಭದ ಉದ್ಘಾಟನೆ ಸಂದರ್ಶನ ಎ ಉಮೇಶ್ ಗಟ್ಟಿ ಜಪ್ಪು, ಉಪ ಲೆಕ್ಕ ನಿಯಂತ್ರಣ ಅಧಿಕಾರಿ ಡೆಸ್ಕಾಂ, ಪವರ್ ಲಿಫ್ಟಿಂಗ್ ಇಂಡಿಯಾ ಫೆಡರೇಷನ್ ಮತ್ತು ಇಂಡಿಯನ್ ಬಾಡಿ ಬಿಲ್ಡಿಂಗ್ ಅಂಡ್ ಫಿಟ್ನೆಸ್ ಫೆಡರೇಷನ್ ರಾಷ್ಟ್ರೀಯ ತೀರ್ಪುಗಾರರು ಹಾಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಪವರ್ ಲಿಫ್ಟಿಂಗ್ ಅಸೋಸಿಯೇಷನ್ ಕಚಾಂಚಿ ಉಮೇಶ್ ಗಟ್ಟಿ. ಆಲಾಡಿ ತಂಡ ಸಮಿತಿ ತಂಡ 15 ಅಂಕ. 2 ನಿಮಿಷದ ಕಾಲಾವಕಾಶ. ಆಟಗಾರರ ಗಮನಕ್ಕೆ 2 ನಿಮಿಷದ ಕಾಲಾವಕಾಶ. ಪಂದ್ಯಕೂಟದಲ್ಲಿ ಭರ್ಜರಿ ಹಂತವನ್ನು ಗಳಿಸಿದೆ ಆಲಾಡಿ ತಂಡ. 38 ಅಂಕ. ಅವಪೇಟೆಯತ್ತ ಸಾಗ್ತಾ ಇದೆ. 2 ತಂಡದ ಹಣಾಹಣಿ. ಲೋಕಲ್ ರೈಡರ್ಸ್ ಆಲಾಡಿ ಶ್ರೀ ಸನ್ನಿಧಿ ಒಣಕೊಡುತ್ತೆ. ಭಾರಿ ಅಂತರವನ್ನ ಕಾಯ್ದುಕೊಂಡಿದೆ ಆಲಾಡಿ ತಂಡ. ಮನೆ ಕೊಂಡುವಿನ ಗಟ್ಟಿ ರೈಡರ್ಸ್ ಮಿಲಾರ್ ಕೆಎಫ್ಸಿ ಕುಂಬ್ಳೆ. ಗಟ್ಟಿ ರೈಡರ್ಸ್ ಮಿಲಾರ್ ಕೆಎಫ್ಸಿ ಕುಂಬ್ಳೆ ಸ್ಪರ್ಧೆಯಲ್ಲಿ ಪ್ರವೇಶಿಸಿದ್ದಾರೆ. ಈ ಪಂದ್ಯದ ಮುಕ್ತಾಯದ ಹಂತದಲ್ಲಿದ್ದು ಮುಕ್ತಾಯಕ್ಕೆ ಕ್ಷಣದೊಳಗೆ ಅಂಕವನ್ನು ಆಲಾಡಿ ತಂಡ ಎದುರಾಳಿ ಸನ್ನಿಧಿ ತಂಡ 21. ಆಲಾಡಿ ತಂಡ ವಿಜಯಿ ತಂಡ ಎಂದು ಘೋಷಣೆಯಾಗಿದೆ. ರಾಘವಗಟ್ಟಿ ಮಾತೃತ್ವದ ಪ್ರಣಬ್ಗೆ ಒಂದು ಉತ್ತಮ ಆಟಗಾರ ಪ್ರಶಸ್ತಿ ಸುರತ ಪಂತಗೊಬ್ಬರು. ಪಂದ್ಯದ ಆರಂಭಗೊಂಡಿದೆ. ಗಟ್ಟಿ ರೈಡರ್ಸ್ ಒಂದು ತಂಡವನ್ನು ಶ್ರೀಹರಿ, ಶ್ರೀಜಿತ್, ಶ್ರೀಕಾಂತ್ ಗಟ್ಟಿ, ಸತೀಶ್ ಗಟ್ಟಿ ಇವರು ಸಂಯೋಜಿಸಿದ್ದಾರೆ.
ಗೋಟಿ ರೈಡರ್ಸ್ ಪಿಲಾರ್ ತಂಡದ ಗಾಳಿಗಾರ KHT ಕುಂಬ್ಳೆ ಕಣದಲ್ಲಿ. ಮುಂದಿನ ಪಂದ್ಯಕ್ಕಾಗಿ ಗೋಕುಲ್ ರೈಡರ್ಸ್ ಆರಾಡಿ KL14 ಗಟ್ಟಿ ರೈಡರ್. ಗೋಕುಲ್ ರೈಡರ್ಸ್ ಆರಾಡಿ KL14 ಗಟ್ಟಿ ರೈಡರ್. ಮಾಂಡೂರಿಯ ಪಡೆಗಾಳಿ ಜೆಸ್ಟ್ ನಂಬರ್ 14 ಟೌನ್ ರೋಡಲ್ಲಿ ಪಿಲಾರ್ ಅಂಬರ್ಗೆ. ಒಂದೊಂದಿನ ದೇಹ ಅಷ್ಟೇ ಮತ್ತೊಂದಿನ ದೇಹದ ಗಾಳಿಗಾರ ತನ್ನ ಗಾಳಿಯಲ್ಲಿ ರಾಯಸ್ಥಾನದಲ್ಲಿ 5 ತಂಡಗಳು 14 ಪಂದ್ಯಗಳು ಬೆಳಗಿನಿಂದ ಸಂಜೆಯವರೆಗೂ ಕೂಡ ನಡೆಯುವಂತಹ ಪಂದ್ಯಕೂಟ. ಒಂದು ಅಂಕದ ಜೋಡಣೆಯ ಸಂಭ್ರಮದೊಂದಿಗೆ KL14 ಗಟ್ಟಿ ಕೈ. ಕೊನೆಯ 4 ನಿಮಿಷದ ಪಂದ್ಯದ ಮಾತ್ರ ಬಾಕಿ. ಅಂಕಪಟ್ಟಿಯಲ್ಲಿ ಮುನ್ನಡೆಯನ್ನು ಕಾಯ್ದುಕೊಂಡಿದೆ KL14 ಗಟ್ಟಿ ಟೈಗರ್. ಪಂದ್ಯ ಬಹಳ ರೋಚಕವಾಗಿ ಸಾಗ್ತಾ ಇದೆ. ಕೊನೆಯ ಕ್ಷಣಗಳಲ್ಲಿ 8-15 ಅಂತಿಮ ಕ್ಷಣದಲ್ಲಿ ಪಂದ್ಯ 13-19 ಪಂದ್ಯದ ಫೈನಲ್ಗೆ ಲಕ್ಕಿ ಇಟ್ಟಿದೆ. ರೋಚಕ ಪಂದ್ಯಾಟದಲ್ಲಿ ಕೊನೆಯ ಕ್ಷಣದವರೆಗೂ ಒಂದಷ್ಟು ಹುರುಪನ್ನು ಕೊಟ್ಟಂತ KL ಗಟ್ಟಿ ಟೈಗರ್ಸ್ ತಂಡ ಫೈನಲ್ಗೆ ತೇರ್ಗಡೆ ಹೊಂದಿದೆ. ಪ್ರತಿಸ್ಪರ್ಧಿ ತಂಡವಾಗಿ ಗೋಕುಲ್ ರೈಡರ್ಸ್ ಆರಾಡಿ ತಂಡದ ವಿರುದ್ಧ ಫೈನಲ್ ಹಾರಾಡಿ ಅಭಿಗಟ್ಟಿಗೆ DJ ಇವರಿಗೆ 7 ರೂಪಾಯಿಯ ಕಾಣಿಕೆ ವಿಂತ ಚಾವಡಿನ ಸಮಾರೋಪ ಸಮಾರಂಭದಲ್ಲಿ ಸಮಾರೋಪ ಸಹಕಾರಿ ಜೆಸ್ಕಾಂ ಪವರ್ ಲಿಫ್ಟಿಂಗ್ ಇಂಡಿಯಾ ಫೆಡರೇಷನ್ ಬೊಕ್ಕ ಇಂಡಿಯನ್ ಬಾಡಿ ಬಿಲ್ಡಿಂಗ್ ಫಿಟ್ನೆಸ್ ಕಾರ್ಮದ ಮಧ್ಯಾಹ್ನ ಅಂಚನೆ ಚಾವಡಿ AG5 ಕುಡ್ಲಾ XMSEZ CO JPF ಕಬಡ್ಡಿ ಏಷ್ಯನ್ ಗೋಲ್ಡ್ ಮೆಡಲಿಸ್ಟ್ ಪ್ರೋ ಕಬಡ್ಡಿ ಜನೆ ಶ್ರೀಮತಿ ಮಮತಾ DS ಸುಂದರ ಗಟ್ಟಿ ಕೃಷ್ಣನಗರ ತೊಗೊಟ್ಟು ಉದ್ಯಮಿ ಪವಿತ್ರ ಕುಮಾರ್ ಗಟ್ಟಿ ಗೋಕುಲ್ ರೈಡರ್ಸ್ ಆರಾಡಿ ಮುನ್ನೂರು ಧ್ವನಿಯೊಂದಿಗೆ ರಕ್ತದ ಚಪ್ಪಾಳೆ. ಅಂತಿಮ ಹಂತದ ಜಟಾಪಟಿ ಜೀಪದ ಗೋಕುಲ್ ರೈಡರ್ಸ್ ಆರಾಡಿ ಅಂತಿಮ ಹಂತದ ಹೋರಾಟಕ್ಕಾಗಿ ಗಟ್ಟಿ ಸಮಾಜದ
ಗ್ರಾಮೀಣ ಕ್ರೀಡೆ ಪ್ರೊ ಕಬಡ್ಡಿ ಅದು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ KL14 ಗಟ್ಟಿ ರೈಡರ್ಸ್ ತಂಡಕ್ಕೆ ಬರಮಾಡಿಕೊಳ್ಳೋಣ. ಈ ಒಂದು ಪೂರ್ವದ ಕಬಡ್ಡಿ ಕೂಟಗಳು ನಮತ್ತು ಶುಭ ಹಾರೈಕೆ ಮಂತ್ರೆ ಬರದಿಲ್ಲರು ಪವಿತ್ರ ಕುಮಾರ್ ಗಟ್ಟಿ, ಉಮೇಶ್ ಗಟ್ಟಿ ಜಪ್ಪು, ರಾಜೇಶ್ ಗಟ್ಟಿ ಕುಂಬಲ, ನಿತಿನ್ ಗಟ್ಟಿ, ಶೇಖರ್ ಗಟ್ಟಿ, ಮಾಧವನ್ನೆ, ಡಾಕ್ಟರ್ ಸವಿತಾ ಗಟ್ಟಿ, ಶ್ರೀಹರಿ, ರಾಜೇಶ್ ಗಟ್ಟಿ ಈ ಜೊತೆ ಪ್ರಮುಖ ನಗಲ ಹೋಗಲಕನೆ ತೀರ್ಪುಗಾರರ ಮಂಡಳಿ ನಮ್ಮೊಟ್ಟುಗಳರು ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ಉಮೇಶ್ ತೊಕ್ಕೊಟ್ಟು, ಮನೋಜ್ ಹುಚ್ಚಿ, ಸುದೀನ್ ತೊಕ್ಕೊಟ್ಟು, ರಾಧಾಕೃಷ್ಣ ರೈ ಈ ಮೇತ ಮರ್ಗಿಲ್ ತೊಪ್ಪುನಂಚಿನ ತಂಡ ಸಜಿಪದ ಊರ್ದು ಬತದು ಈ ಅಂಬಿಕಾ ರೋಡ್ ಮನ್ನದು ಕಬಡ್ಡಿ ಪೆರ್ಬೇಡು ಗೊಬ್ಬುನಂಚಿನ ತಂಡ ಅವಲಾಡಿ ಗೋಕುಲ್ ರೈಡರ್ಸ್ ಅವಲಾಡಿ ಗೋಕುಲ್ ರೈಡರ್ಸ್ ಆಲಾಡಿ ಗಟ್ಟಿ ಸಮಾಜದ ಇತಿಹಾಸಡೆ ಒಂಜಿ ನೆನಪು ದಿಪ್ಪುನ ಈ ಒಂಜಿ ಕ್ಷಣ ಗಟ್ಟಿ ಜವಣೆರೆ ಅಟ್ಟಣೆ ಮಲ್ತುನ ಗಟ್ಟಿ ಪ್ರೊ ಕಬಡ್ಡಿ ಲೀಗ್ 2019 ಅಂತಿಮ ಹಂತದ ಹಣಾಹಣಿ, ಅಂತಿಮ ಹಂತದ ಜಿದ್ದಾಜಿದ್ದಿ ಸುಂದರ ಕ್ಷಣ ಸಾವಿರ ಕಬಡ್ಡಿ ಪ್ರೇಕ್ಷಕರನ್ನ ನಡುಟು ಒಂದು ಜರ್ಸಿ ನಂಬರ್ 5 ರೋಚಕವಾಗಿ ಪಂದ್ಯ ಸಾಗ್ತಾ ಇದೆ. ಈ ಕೂಟದಲ್ಲಿ ಇದು ಎರಡನೇ 24, 26 24 ಮಾತ್ರ ಬಾಕಿ, 2 ಅಂಕದ ಮುನ್ನಡೆ ಮಾತ್ರ ಆಲಾಡಿ. ಮಾತ್ರ ಪುನೀತ್ ರವರು ಅಭಿಮಾನಿಗಳ ಒಂದು ಉತ್ಸಾಹದ ಚಿಲುಮೆಯೇ ಪ್ರೀತಂ ರವರು ತಂಡವನ್ನು ಕೊನೆಯ ನಿಮಿಷ ಯಾವ ರೀತಿಯಾಗಿ ಸಾಗಿಸ್ತಾರೆ. 5 ಕೇವಲ 2 ಅಂಕದ ಮುನ್ನಡೆಯಲ್ಲಿ 2 ರೋಮಾಂಚನಕಾರಿಯಾಗಿ ಸಾಗ್ತಾ ಇದೆ. ಜಿದ್ದಾಜಿದ್ದಿ ಹೋರಾಟ ಅಂತಿಮ ಆಗುತ್ತದ ಹಣಾಹಣಿ. 29, 25 4 ಅಂಕದ ಮುನ್ನಡೆಯಲ್ಲಿದೆ ಆವಾಡಿ. GPKL ಟ್ರೋಫಿ ಚಾಂಪಿಯನ್ಸ್ ಪಟ್ಟ
ಕೃಷ್ಣನಗರ ಒಂದು ಉದ್ಯಮಿ ಅದು ಈ ಭಾಗದ ನಡಪನಂಚಿನ ಮಾತಾ ಕಲ್ಜಲೆಗಳ ಡೆಕೆಜಲೆಗಳ ಕೆಲಸ ಒಂದು ಪೂರ್ಣವಾಯಿನಂಚಿನ ಸಹಕಾರ ಕೊಡೋದು ಮತ್ತು ನಂಚಿನ ಸುಂದರಗಟ್ಟಿ ಕೃಷ್ಣನಗರ ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿ ದಿಂಜಿದು ಸ್ವಾಗತ ಮಂದೊಂದು ಶುರು ಕಾದ ನಡಪವನಂಚಿನ ಗಟ್ಟಿ ಪ್ರೋ ಕಬಡ್ಡಿ ಈ ಒಂಜಿ ಲೀಗ್ ಕ್ರೀಡಾಕೂಟ ಕಾರ್ಯಕ್ರಮ ಇನಿ ಬಾರಿ ಒಂಜಿ ಯಶಸ್ಸುಡು ಜಿಲ್ಲಾ ಮಟ್ಟುಡೆ ಎಡ್ಡೆ ಪುದರುದೆ ತಂದು ಈ ಕಾರ್ಯಕ್ರಮ ಯಶಸ್ಸಾಣಂದು ಯಾನು ಶುರು ಕಾದು ಅಭಿನಂದನೆ ಕೊರೊಂದುಲ ಇನಿ ವರ್ಷಲ ಇನಿ ಶುರು ಕಾದು ಈ ಸರಿ ಕಾರ್ಯಕ್ರಮನ ಶುರು ಮಂತೀರಿ ನನಗೆ ಹೆಚ್ಚಿನ ಮಟ್ಟೋಡು ಒಂದು ಪ್ರೋತ್ಸಾಹ ತಂದು ನನ್ನಲ್ಲ ನೆಕ್ ಬೇತೆ ಬೇತೆ ರೀತಿದ ಮಾತಿರನಲ ಸಹಕಾರ ತಂದು ಈ ಒಂಜಿ ಕಾರ್ಯಕ್ರಮ ಇನಿ ಯಶಸ್ಸು ಮಂತ್ ಕೊಡ್ತಾರೆ ನನ್ನಲ್ಲ ಒಂದು ವರ್ಷಲ ಆ ದೇವರನ ಆಶೀರ್ವಾದ ಮಾತ ನಮ್ಮ ಸಮಾಜದ ಬಂಧುಲ್ಲ ಆಶೀರ್ವಾದ ಅಂಚನೆ ಮಾತಿರ್ನಲ ಸಾಕಾರಡು ಈ ಕಾರ್ಯಕ್ರಮ ಇನಿ ಕ್ರೀಡಾ ಕ್ಷೇತ್ರಡು ನಮ್ಮ ಸಮಾಜದ ಬಂಧುಲು ಅಂಚನೆ ಕ್ರೀಡಾ ಪ್ರೇಮಿಲು ಜಾಸ್ತಿ ಆದ ಬತ್ತದ ಇನಿ ಕಬಡ್ಡಿ ಕ್ರೀಡೆ ಇನಿ ರಾಷ್ಟ್ರ ಮಟ್ಟೋಡೆ ಅಂಚನೆ ಅಂತಾರಾಷ್ಟ್ರೀಯ ಮಟ್ಟೋಡೆ ಮಣ್ಣನ್ನು ಗಳಿಸದನು ಅಂಚಾದಿಪ್ಪನಾಗ ಕಬಡ್ಡಿ ಕ್ರೀಡೆಗೆ ಏಪಲ ಅವಕಾಶ ಉಂಡು ನಮ್ಮನ ಜೋಕುಲು ಮಾತಿರ್ಲ ಇನಿ ಶಾಲೆದ ಒಟ್ಟಿಗೆ ಪ್ರತಿ ಒಂಜಿಲ ಇನಿ ಸ್ಪೋರ್ಟ್ಸ್ ಉಡ್ಲ ಇನಿ ಒಂಜಿ ಅದೇ ರೀತಿದ ನಮ್ಮ ಜೋಕುಲು ಏತ್ ಮಾರ್ಕ್ ದೆಪ್ಪನ ಅಂಚನೆ ಸ್ಪೋರ್ಟ್ಸ್ ಗಳ ಅದೇ ಅವಕಾಶ ಉಂಡು ಒಂತೆ ಇನಿ ರಡ್ಡೆಟ್ಲ ದುಂಬು ಪೋಡು ನಾಂಡ ನಮ್ಮ ಜೋಕ್ಲೆಗೆ ಹೈಯರ್ ಎಜುಕೇಶನ್ ಮನ್ಪುನಾಗ ಅಕಲು ಇನಿ ಕ್ರೀಡಾ ಕ್ಷೇತ್ರ ಇಪ್ಪುನಂಚಿನ ಸರ್ಟಿಫಿಕೇಟ್ಲು ಅಕಲ ದುಂಬುದ ಒಂಜಿ ಎಜುಕೇಶನ್ ಗಳ ಸಹಕಾರ ಆಪುಣು ಅಂಚನೆ ಬೇತೆ ರೀತಿದ ಅಕಲ ಔದ್ಯೋಗಿಕ ರಂಗಗಳ ಇನಿ ಕ್ರೀಡಾ ಕ್ಷೇತ್ರಡು ಮುಂದುವರಿಯರು ನಾಂಡ ಖಂಡಿತವಾದ್ಲ ಅಕ್ಲೆಗೆ ಅವಕಾಶ ಆಪುಣೊಂದು ಪನೊಂದು ನನಲ ಇಂಚಿನ ಕಾರ್ಯಕ್ರಮ ವಿಶೇಷವಾದ ಮಾತಿರ್ನಲ ಸಹಕಾರ ತಂದು ವರ್ಷ ಇನಿ ಇನಿ ಪ್ರೋತ್ಸಾಹಕರನ ಸಹಕಾರಡ್ಲ ಎಡ್ಡೆ ರೀತಿದ ದುಂಬತ್ತಾದ ಬರಡುಂದು ಆ ದೇವರಡ ಆಶೀರ್ವಾದನ ನೆನೆತೊಂದು ಇನೆಕ್ ಸಹಕಾರ ಮಂತಿರಂಚಿನ ಮಾತ ಟೀಮುದ ಶಕ್ತಿಯಾದ ನೆಕ್ ಅಂಪೈರ್ ಆದ ಕೆಲಸ ಮಂತಿಪ್ಪರೆ ಯಾರು ಪ್ರತಿ ಒಂಜಿ ರೀತಿದ ಇನಿ ವೀಕ್ಷಕರಾದಲ ಐತಿನಕಲ್ಲ ಪ್ರತಿ ಒಂಜಿ ರೀತಿದ ಸಹಕಾರ ಮಂತದ ಪ್ರೋತ್ಸಾಹ ಮಂತಿನಂಚಿನ ಈ ಒಂಜಿ ಕಬಡ್ಡಿನ ಕಟ್ಟೆರೆ ಬೇತೆ ಬೇತೆ ರೀತಿದ ಕಮಿಟಿಲಾದ ಸಮಿತಿದ ಸದಸ್ಯರಾಜಿನ ಮಾತಿರಲ್ಲ ಎನ್ನ ಸಹೋದರ ಬಂಧುಲಿನಿ ಚರಣ್ ರಾಜ್ ಗಟ್ಟಿ ಇಪ್ಪು ಅಂಚನೆ ಮನೋಜ್ ಕುಮಾರ್ ಗಟ್ಟಿ ಭರತ್ ಗಟ್ಟಿ ಸುಧೀರ್ ಗಟ್ಟಿ ಪ್ರಜ್ವಲ್ ಗಟ್ಟಿ ಅಂಚನೆ ಪ್ರಣಾಮ್ ಗಟ್ಟಿ ಬಕ ಅರುಣ್ ಕುಮಾರ್ ಗಟ್ಟಿ ಲೋಹಿತ್ ಗಟ್ಟಿ ಕಿರಣ್ ಗಟ್ಟಿ ಶರತ್ ಗಟ್ಟಿ ಅಂಚನೆ ತಿಲಕ್ ಗಟ್ಟಿ ಪಿಲಾರ್ ಮುಕ್ಲೆ ಪೂರ್ವೇಗ್ಲ ನಕ್ಲ ಸಹೋದರಿಯಾದ ಅಭಿನಂದನೆ ಸಲ್ಲಿಸ ಒಂದು ನಿಖಿಲ ಮಂತಿನಂಚಿನ ಈ ಕಾರ್ಯಕ್ರಮ ಶಕ್ತಿಯಾದ ಇನ್ನು ಯುವಕಿಯರ್ನ ಶಕ್ತಿಯಾದ ನಿಖಿಲ ಕೆಲಸ ಮಂತಾರೆ ಅಂಚನೆ ಒಂಜಿ ಗಟ್ಟಿ ಸಮಾಜನು ಕ್ರೀಡಾ ಕ್ಷೇತ್ರಡ್ಲ ಓವೇ ರೀತಿಯ ಪಿರ ಇಜ್ಜಿಂದ ಪನ್ಪುನ ತೋಜವನಂಚಿನ ಕೆಲಸ ನಿಖಿಲ ಮಾತಾಡ್ಲ ಯುವಕ ಶಕ್ತಿಯಾದ ಮಂತರಿಂದ ನಿಖಿಲಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ನನಲ ದುಂಬಗಲ ಇಂಚಿನ ಕಾರ್ಯಕ್ರಮ ನಮ್ಮ ಸಮಾಜ ಡಾವಡು ಇನಿ ಪವಿತ್ರ ಕುಮಾರ್ ಗಟ್ಟಿ ರುಲಿಯರು ಗಟ್ಟಿ ಸಮಾಜಡು ಈ ಒಂಜಿ ಭವನ ಡಾಯಿನ ಪ್ರತಿ ಒಂಜಿ ಕರ್ನಸರಿ ವೀರೇಂದ್ರ ಹೆಗ್ಡೆರ್ ಬತ್ತನಂಚಿನ ಕಾರ್ಯಕ್ರಮ ಪವಿತ್ರ ಕುಮಾರ್ ಗಟ್ಟಿಯರ್ನ ಅಧ್ಯಕ್ಷತೆ ನಡತಿನಂಚಿನ ಕಾರ್ಯಕ್ರಮಲ ಬಾರಿಯಾತ್ ಯಶಸ್ಸಾದ ನಡತಿನ ಅಂಚನೆ ಇನಿ ಕ್ರೀಡಾ ಕ್ಷೇತ್ರಲ ಬಾರಿಯಾತ್ ಪೊರ್ಲುದ ಸೂತ ಕಾರ್ಯಕ್ರಮ ಅಂಡ ಬಾರಿಯಾತ್ ಯಶಸ್ಸಾದ ನಡತಿನಂದು ಇನಿ ನಮಕ್ ಗೊತ್ತಾದ ಬರುಂದುಂಡು ಅಂಚಾದ ಪೂರ್ವೇಗ್ಲ ಯಾನ್ ಪ್ರೀತಿದ ಸಹೋದರಿ ನೆಲೆಟ್ ಒಂದಿಸ ಒಂದು ನಮ್ಮ ಏಪಲ ವೈಯಕ್ತಿಕವಾದ್ಲ ಎನ್ನ ಸಹಕಾರ ಏಪಲ ನಿಕ್ಲೆಗುಂಡು ಯಾನ್ ಅರುಣ್ ಫೋನ್ ಮನ್ಪುನಾಗನೆ ಪಂಡೆ ಖಂಡಿತವಾದ್ಲ ನಮ್ಮ ಸಹಕಾರ ಸದಾ ಉಂಡು ಒಂದು ಪನೊಂದು ನನಲ ಇಂಚಿನ ಕಾರ್ಯಕ್ರಮ ಮುಂದುವರಿಸಲಿ ನಮ್ಮರ್ದಾಪನ ಸಹಕಾರನ ಮುಂದುವರಿಸ ಒಂದು ಪೋಯಿನ ಪನೊಂದು ಬತ್ತದ ವೈಯಕ್ತಿಕವಾದ ಅಂಚನೆ ಪೂರ ರೀತಿಡ್ಲ ಸಹಕಾರ ಕೊರಂಚಿನ ಪ್ರತಿ ವರೆಗ್ಲ ಒಂದಿಸ ಒಂದು ಕಬಡ್ಡಿ
ವಯಸ್ಸಿನ ಮಾತಾ ಕ್ರೀಡಾಪಟುಗಳಿಗೆ ಜೆ ಫ್ರಾಂಚೈಸಿ ನೆಟ್ಲಿಗೆ ಇದೊಂದು ಟೀಮ್ ಗಟ್ಟಿ ಚವಣ್ಣೂರು ಅಟ್ಟನೆ ಮಂದಿ ನೆಂಚಿನ GPKL ಪ್ರತಿ 2018 ನೆಂಪುಗಾಡು ಸ್ಮರಣಿಸಿದ ಮನೆತ್ತು ಗುಟ್ಟು ಗೌರವಾರ್ಪಣೆ ಮನೆತ್ತು ಗುಟ್ಟು ತಂಡ ಪ್ರೋ ಕಬಡ್ಡಿಗೆ ಎಂಕ್ಲಿಗೆ ವನಸದ ಅಟೆಂಡ್ ಮಂತಿನಂಚಿನ SDK ನೇತ ಆನರ್ ಐನ ಭಾಸ್ಕರ್ ಗಟ್ಟಿ ದಯಮಂತ್ರ ಬತ್ತು ಒಂಜಿ ನೆನಪದ ಕಾಣಿಕೆ ಎದುರು ಬಂದಕ್ಕೆ ಲೈಟಿಂಗ್ ವ್ಯವಸ್ಥೆ ಮಂತಿನ ಚುಮ್ಮಿ ಎಲೆಕ್ಟ್ರಿಕಲ್ಸ್ ಕೊಂಡಾಣ ನೇತ ಚಿರಣ್ ಅಂದಿನ ಇನ್ನಿತ ಈ ಗಟ್ಟಿ ಪ್ರೋ ಕಬಡ್ಡಿ ಲೀಗ್ ದ ಪ್ರಥಮ ಶೀಲ್ಡ್ ಅನ್ನು ಕೊಡ್ತೇವೆ ಲೋಹಿತ್ ಗಟ್ಟಿ ಆಲಾಡಿ ದಯಮಂತ್ ಮಾರ್ ಹೆಂಗನ ನೆನಪದ ಕಾಣಿಕೆ ಬಂದಕ್ಕೆ ಏನಂದ್ರೆ ಲೋಹಿತ್ ಗಟ್ಟಿ ಅಂಚನೆ ಮೊಮೆಂಟು ನೆನ್ ಕೊಡ್ತೇನೆ ಮೊನೆಪು ಗುತ್ತು ಫ್ಯಾಮಿಲಿ ಎಂಟ್ರೆನ್ಸ್ ದ್ವಾರನು ಎಂಕ್ಲೆಗೆ ಮಂತ್ ಕೊಡ್ತೇವೆ ಎವರ್ ಲಿಸ್ಟಿಂಗ್ ಇವೆಂಟ್ಸ್ ಸಚಿನ್ ಗಟ್ಟಿ ಮೇರೆ ಒಲಿತಿನಲ್ಲ ಬದ್ದು ಎಂಗ್ಲಂಜಿ ಸ್ಮರಣಿಕೆ ನೋಡು ನಮ್ಮ ತೀರ್ಪುಗಾರರನ್ನ ಅತ್ಯುತ್ತಮ ತೀರ್ಪು ಒಪ್ಪಡು ನಮ್ಮ ವ್ಯವಸ್ಥೆ ಮಂತಿನ ಆಯೋಜನೆ ಒಪ್ಪಡು ನಮ್ಮ ಜವನಿಯರ್ನ ನಮ್ಮ ಬೆಗರು ಸಿಂಟದ ಮಂತಿನ ಕೆಲಸ ಒಪ್ಪಡು ಮುಕುಲ್ ಮಂತಿನ ವ್ಯವಸ್ಥೆ ಒಪ್ಪಡು ಪೂರ ಒಂಜಿ ಅಭಿನಂದನೆಗೆ ಪಾರ್ಥ ಅಂಚ ಫಸ್ಟ್ ಅದು ಅನ್ನಕ್ಲಿಗೆ ಫಸ್ಟ್ ನಮ್ಮ 11 ಜನಕ್ಕೆ ನಾನು ಹೃದಯ ತುಂಬುದು ಯಾನು ಈ ಧನ್ಯವಾದ ಸಲ್ಲಿಸುವೆ ಫಸ್ಟ್ ಅದು ಅಂಚನೆ ಈ ಒಂಜಿ ಕ್ರೀಡಾಕೂಟನು ಒಂಜಿ ಎಡ್ಡೆ ಮಂತರ ಬೋಡಾದ್ರ ಸುಮಾರು ದಾನಿ ನಕಲು ಆವಡು ಹಿತೈಷಿಗಳು ಊರೆಲ್ಲ ಸೇರ್ದು ಒಂಜಿ ಎಡ್ಡೆ ರೀತಿಡ್ ಮಂತೇರು ಒಂಜಿ ಪೊಸತ್ತು ಒಂಜಿ ಇವೆಂಟ್ ಆತದ ಒಂಜಿ ಕಬಡ್ಡಿದ ವಿಷಯಡು ಒಂಜಿ ವಿಶೇಷ ಪ್ರೀತಿದು ಮಂತದೇರು ನಮ್ಮ ಮಾತಾ ಸಂಘದ ಪೂರ್ವ ಪದಾಧಿಕಾರಿ ನಕಲಕಲು ಹಿರಿಯುಂತುದನೇಕ್ ಐಕೆ ಇಂಬು ಕೊಡ್ತೇರು ದುಂಬುಗೊಂದೇನು ಒಂಜಿ ಎಡ್ಡೆ ಒಂಜಿ ಮಾಮಲ್ಲ ಒಂಜಿ ಇವೆಂಟ್ ಆವಡು ಒಂದು ನಿರಂತರವಾದ ವರ್ಷ ನಡಪೋಡು ನಮ್ಮ ಗಟ್ಟಿ ಸಮಾಜದ ಸೂಕ್ತವಾದ ಪ್ರತಿಭೆಗಳು ನಮ್ಮ ಮುನ್ನೆಲೆಗೆ ಬರೋಡು ಅಂಚೆನೆ ಇದಕ್ಕೆ ಅಂತ್ಯ ಆರಂಭ ಆಗೋಡು ಬರ್ಪುನ ದಿನಟ್ಟು ಒಂಜಿ ಪೂರ 5 ಟೀಮ್ಗಳ ಬೆಸ್ಟ್ ಪ್ಲೇಯರ್ ನಕ್ಲೇನ ಒಂಜಿ ಸಿಲೆಕ್ಟ್ ಮಂತದ್ದು ಒಂಜಿ ಟೀಮ್ ಮಂತದ್ದು ನಮ್ಮ ಡಿಸ್ಟ್ರಿಕ್ಟ್ ಉಪ್ಪಡು ಸ್ಟೇಟ್ ಉಪ್ಪಡು ಅದಕ್ಕೆ ನಮ್ಮ ಟೀಮ್ ಕೊರ್ಪಲೆಕ ಒಪ್ಪೋಡು ನಮ್ಮ ಗಟ್ಟಿ ಸಮಾಜದ ಪೂರ ಹಿರಿಯ ಇತ್ತೀಚೆಗಳು ಪೂರಗಳ ಬೆನ್ನು ತಟ್ಟು ದುಂಬು ಕೊರಪಲೆಕ ಒಪ್ಪಡು ಅಂಚೆನೆ ಕ್ರೀಡೆ ಪನ್ಪುನ ನಮ್ಮ ಪೂರ ಏಜ್ ಉಪ್ಪಡು ನಮ್ಮ ಬ್ಯಾಕ್ ಗ್ರೌಂಡ್ ಉಪ್ಪಡು ಆರ್ಥಿಕ ಉಪ್ಪಡು ಐನು ಪೂರ ಮೀರಿದು ಪ್ರಥಮತವಾದ ಗಟ್ಟಿ ಸಮಾಜಕ್ಕೆ ಮಾತ್ರ ಸೀಮಿತವಾದ ಮಂತಂಡಲ್ಲ ನಮ್ಮ ಸ್ಟೇಜ್ ಇಡೀನಿ ಬೇತ ಪೂರ ಸಮಾಜದ ಕುಲ್ಲ ಇನಿ ಗೆಸ್ಟ್ ಆದಿತ್ಯರು ಅಂಡ ಬೇತಿನ ಅಕಲನೆ ವೈಯಕ್ತಿಕ ಕಾರಣಗಾದ ಹಾಕಲು ಇನಿ ಸ್ಟೇಜ್ ಇಡಿಜ್ಜೇರು ಗಟ್ಟಿ ನಕಲು ಎಂಗುಲ್ನ ಮಾತ್ರ ತೂಂಜ ಎಂಗು ಪೂರ ಸೇರೊಂದು ಎಂಕುಲ್ಲ ಬೆಳಕ ನಿಕುಲ್ಲ ಬೆಳಕ ಪಂಡದ ಎಂಕುಲು ಒಂಜಿ ವಿಶಾಲ ಮನೋಭಾವಡು ಈ ನಮ್ಮ 11 ಜನ ಸೇರಿದ ಮಂದಿನ ಕೆಲಸಗೂ ನಮ್ಮ ಇನಿ ಸಪೋರ್ಟ್ ಕೊಡ್ತಾ ಮುಂದೆ ಮುಗುಲ ಕೊರ್ಕ ಅಂಚೆನೆ ನಮ್ಮ ರೆಗ್ಯುಲರ್ ಆಕ್ಟಿವಿಟೀಸ್ ಉಂಟು ನಮ್ಮ ಸಮಾಜದ ಅವು ಬಿಡ್ದು ಇಂಚಿನ ಒಂಜಿ ಹೊಸತೊಂಜಿ ಇವೆಂಟ್ ಆಡ್ ಆತಂಡು ಅಂಚಿನ ಬರ್ಪಿ ಸಮಯ ಬೇತೆ ಕ್ರೀಡೆಗಳ ಇಂಚ ಇಮ್ಮು ಕೊರ್ಪುನ ಅಂಚಿನ ಪೂರ ಜವನಿಯರ್ಲ ಪುಟ್ಟದು ಬರಡು ನಮ್ಮ ಗಟ್ಟಿ ಸಮಾಜವ್ರದ್ದು ಸ್ಟೇಟ್ ಅವಾರ್ಡ್ ನ್ಯಾಷನಲ್ ಅವಾರ್ಡ್ ಇಂಟರ್ನ್ಯಾಷನಲ್ ಪ್ಲೇಯರ್ಸ್ ಉದಿಪುದು ಬರಡು ಅಂಚಿದಕ್ಲಿಗೆ ನಮ್ಮ ಏಪಲ ಸಪೋರ್ಟ್ ಇಲ್ಲ ಅಂಚನೆ ಯಾನೊಂಜಿ ಪವರ್ ಲಿಫ್ಟಿಂಗ್ ಬಗ್ಗೆ ಬಾಡಿ ಬಿಲ್ಡಿಂಗ್ ಒಂಜಿ ನ್ಯಾಷನಲ್ ರೆಫರಿ ಆದ ಪನೊಂದುಲ್ಲೆ ಈ ಜವನಿಯರು ಗಟ್ಟಿ ಜವನಿಯರು ನಿಖುಲು ಮನಸ್ಸು ಮಂತಾರಂಡ ಇನ್ನು ಆ ಇವೆಂಟ್ ಬರ್ಪುನಾಂಡ ನಿಖಿಲೇನ ದುಂಬುಕೊಂಡು ಪುನಃ ಜವಾಬ್ದಾರಿಲ್ಲ ಯಾನ್ ವಯಸ್ಸಿನ ರೆಡಿ ಉಳ್ಳೆ ನಿಖುಲು ಉಕ್ತ ಮನಸ್ಸಿನ ಬಲೆ ನಿಖಿಲೆ ಐಕ್ ಶಾರ್ಟ್ ಕಟ್ ಇಜ್ಜಿ ಸಾಧನೆಗೆ ಅಂಡ ನಿಖುಲು ಕಷ್ಟಪಟ್ಟಂಡ ನಿಖಿಲಿಗೆ ಅವಕಾಶ ಕೊರ್ಪುನಂಚಿನ ಅಂಚೆನೆ ಎಲ್ಲ 12 ಮುಟ್ಟ ಕುಂದಾಪುರ ಎಂಗಳ ಸ್ಟೇಟ್ ಪವರ್ ಲಿಫ್ಟಿಂಗ್ ಉಂಡು ನಮ್ಮ ಅರುಣ್ ಕುಮಾರ್ ಗಟ್ಟಿ ಪುರ ಪಂತೆಯನ್ನ ಟೀಮ್ ಮಾರ್ನ ಜಿಮ್ ಉಂಡು ನಮ್ಮ ಗಟ್ಟಿ ಜವನಿ ಮನಸ್ಸು ಮಂತ ಬಾಲಾಂಜನೆ ಜಿಮ್ ಉಂಡು ಬಲೆ ನಿಕ್ಲಿಗೆ ಇಂಟರ್ನ್ಯಾಷನಲ್ ಇವೆಂಟ್ ಕೂಪನಂಚಿನ ವ್ಯವಸ್ಥೆಗಳ ಇವುಗಳು ಖಂಡಿತ ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂಡ್ ಪರಿಶ್ರಮ ನಿಖಲ್ನ ಎಡ್ಡೆ ಮನಸ್ಸು ಸುಮಾರು ಜನ ನಿಕ್ಲಿಗೆ ಹೆಲ್ಪ್ ಮಾಡ್ತಾರೆ ಅಂಚೆ ಈ ಸಂದರ್ಭಗಳು ಎಂಕ್ಲೇನ ಒಂಜಿ ಕ್ರೀಡೆ ಒಂಜಿ ಒಳಪಟ್ಟಿನಕ್ಕಲು ಪಂಡದೆ ನಾನು ಫಸ್ಟ್ ಟೈಮ್ ಗಟ್ಟಿ ಸಮಾಜದ ಒಂಜಿ ಸಭೆಗೆ ನಿಕ್ಕಲು ಇದ್ದಾರೆ ನಿಕ್ಲೆ ನಾನು ಫಸ್ಟ್ ನಿಕ್ಲೆ ಪೂರ್ವಗಳ ಥ್ಯಾಂಕ್ಸ್ ಕೊಡೋದು ಪಂಚಾಯತದಲ್ಲಿ ಉತ್ತಮ ಹಿಡಿತಗಾರನಾಗಿ ನೋಡಿ ಬಂದಿದ್ದಾರೆ ಗೋಕುಲ್ ಇದರ
ಆಲಾಡಿ ತಂಡದ ಕಿರಣ್ ಗಟ್ಟಿ ಉತ್ತಮ ಹಿಡಿತಗಾರ ಪ್ರಶಸ್ತಿ ಗಳಿಸಿದ್ದಾರೆ. ಕಬಡ್ಡಿ ಗೊಬ್ಬುದ ಕೊರ್ಲು ತುಲೆಯೇ ಗಟ್ಟಿ ವೈರಸ್ ತಂಡದ ಪ್ರೀತಮ್ ಬೆಸ್ಟ್ ರೈಡರ್ 1,000 ರೂಪಾಯಿ ನಗದನ್ನು ಘೋಷಣೆ ಮಾಡಿದ್ದಾರೆ. ನಮ್ಮ ರೌಲಾಕ್ಸ್ ಅವರು ಹೊರ ಹಸ್ತದಿಂದಲೇ ನೀಡ್ತಾ ಇದ್ದಾರೆ. ಗಟ್ಟಿ ರೈಡರ್ ತಂಡದ ಪುನೀತ್ ಗಟ್ಟಿ ಸರ್ವಾಂಗೀಣ ಆಟದ ಪ್ರಶಸ್ತಿಗೆ ಭಾಜನವಾದಂತಹ ಆಲ್ರೌಂಡರ್ ಪ್ರಶಸ್ತಿ ಪಡೆಯಬೇಕು. ಸನ್ನಿಧಿ ಮೊಳಕುಗೊಟ್ಟು ನಟ KL14 ಗಟ್ಟಿ ಟೈಗರ್ಸ್ ನಟ ಪರವಾದ ಗೌರವ ಸ್ವೀಕಾರ ಮಾಡಿಕೊಳ್ಳುವ ವಿನಂತಿ. KL14 ಗಟ್ಟಿ ಟೈಗರ್ಸ್ ನಟ ಸುಂದರ ಗಟ್ಟಿ ಇನಾಮನ್ನು ಕೊರಡು ವಿನಂತಿ. ಅಂದಂದೆ ಸತ್ಯ ಪಂಡ ಪ್ರೋ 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 ಕಬಡ್ಡಿ ಇಂದು ಗಟ್ಟಿಲೆ ಹಿರಿಯ ಸ್ಥಾನಿಯಾಗಿ ಪ್ರಶಸ್ತಿ ಗಳಿಸಿಕೊಂಡಿದೆ. ಇವತ್ತು ಗಟ್ಟಿ ಚೌಡರ್ ಆಯೋಜಿಸಿದಂತ ಕಬಡ್ಡಿ ಪಂದ್ಯಾಟದಲ್ಲಿ ಅಭಿನಂದನೆಗಳು ಭಾಗವಹಿಸಿದಂತ ಎಲ್ಲರಿಗೂ ನಮಸ್ಕಾರಗಳಿಲ್ಲ. ಪುಣೆಗಳ ಸುರುಕು ಧನ್ಯವಾದ ಬಲದ ದಯಬಂದ ಕಾಲಿನ ಮೊತ್ತ ಈ ಪೊರ್ಲಿನ ಕಬಡ್ಡಿ ನಡೆದಿದೆ ಕಾರಣ ಇಂಕ್ಲಾಕ್ತು ಮಕ್ಕಳು ದಯಬಂದ ಈ ಬೆಂದಿನ ಬರ್ತವೆ ಇಂಗಳಿಗೆ ಸಪೋರ್ಟ್ ಆಡು ಊರುಗಟ್ಟಲಾಡು ಮಾತೇರಾಡು ಇಲ್ಲದಲಾಡು ಗಟ್ಟಿ ಬಾಂಧ್ಯ ಗಟ್ಟಿ ಸಮಾಜದ ಬಾಂಧವರು ಅವೇಲಕ ಪುಡಿ ಸಮಾಜದ ಪೂರ ಬಾಂಧವರು ಇದೇ ರೀತಿಯ ಸಹಕಾರ ಕೊಡ್ತಾರೆ. ಅವ್ರಿಗೆ ಖುಷಿತ ವಿಷಯ ಅವೇಲಕ ನಾನು ತಿಂಗಳು ಈ ಗಟ್ಟಿ ಪ್ರೋ ಕಬಡ್ಡಿ ಲೀಗ್ ಪ್ಲಾನ್ ಮಾಡ್ತೇವೆ. ಹೊನ್ನಾಗ ಖಾಲಿ 4 ಜನ ಇತ್ತು. 4 ಜನ ನಾವು ಕಬಡ್ಡಿ ಮಾಡ್ಬೋದು. ಗಟ್ಟಿ ಸಮಾಜದ ಗೇಮ್ಸ್ ಇದ್ದು ಸೂಪರ್ ಆಗ್ತದೆ ನಾಟಕ ಕಬಡ್ಡಿ ಮಾತ್ರ. ಯಾಕೆ ಸಪೋರ್ಟ್ ಯಾರು ಚರಣ್ ಅವೆಲ್ಲಕ್ಕ ಸುಧೀರ್ ಮನೋಜ್ ಶರತ್ ಕೋಟು ಪ್ರಜ್ವಲ್ ತಿಲಕ್ ಅಂಚಿಂತ ಸುಮಾರು ಜನ ಉಳ್ಳರು. ಆ 4 ಜನ ಸುರವಿನ 4 ತಿಂಗಳು ಪ್ಲಾನಿಂಗ್ ಮಾಡ್ತಾ ಡಿಸೆಂಬರ್ 1 ನಮ್ಮ ಮ್ಯಾಚ್ ಆಗ್ತದೆ. ಆಯ್ತಾ 5 ಪಕ್ಕ ಇಂಕ ಜನವರಿ 1 ಮತ್ತೆ ಪ್ರೋಗ್ರಾಮ್ ಪ್ಲಾನ್ ಮಾಡ್ತಾರೆ. GP ಕಬಡ್ಡಿ ಮಾಡ್ಬೋದು ಮಾಡೋದು. ಬಟ್ ಆ ಈತ್ ಕ್ರೌಡ್ ಇಂಚ ಮಾಡ್ಬೋದು ಮಾಡ್ತಾ ಉದ್ದೇಶ ಇದ್ದಾವೆ. ಸಮಾಜದ ಎಲ್ಲೆಲ್ಲ ಜೋಕುಗಳು ಅದರಿಂದ ನಮ್ಮ ಕಬಡ್ಡಿ ಟೀಮ್ ಮಾಡ್ತಾರೆ. 5 ಪಕ್ಕ ಒಂದು ಮೀಟಿಂಗ್ ಕೂಡಿ ಬಂದೇನೆ ನಮ್ಮ ಮಲ್ಲ ಮಟ್ಟದ ಮೈಪುಗ ಅಂತ ಬಂದದು. ಬಟ್ ಇದೇ ಮಟ್ಟ ಪೂರ್ವ ರೀತಿಯ ಸಹಕಾರ ಕೊಡಿ. ಖಾಲಿ 4 ಜನ ಆಗ್ತದೆ. ಆ 4 ಜನ ನಾವು 100 ಜನ ಇರ್ತೇವೆ. ಆ 100 ಜನ ಬಂದ ಅವು ನಿಕ್ಕಳು ಅವು ಸಮಾಜದ ಬಂದಿನಕ್ಕೆ ಅವು ಈ ಊರಿನ ಮಹಾ ವ್ಯಕ್ತಿನಕ್ಕೆ ದಯ ಬಂದ ಇಂಟ್ಲ ಎಲ್ಲೆಲ್ಲ ಜೋಕುಗಳು 1 ಜನ ಬೆಂಪುಣಗಳು 1 ಜನ ಕಾಲೇಜ್ ಜನಗಳು ಮತ್ತು ಇಲ್ಲಿ ಧೈರ್ಯ ಹೊಡೆದು ಈ ಬೆಂಬಲಿಗೆ ಬಂದದ್ದು ಈ ಸಮಾಜದ ಹಿರಿಯ ಮಕ್ಕಳು ಪೂರ ರೀತಿಯ ಆಶೀರ್ವಾದ ಅನುಗ್ರಹ ಕೊಡ್ತೀವಿ. ಏಕೆಂದ್ರೆ ಅದರಿಗೆ ಎಲ್ಲ ಬಿಡಬಹುದು ಈ ಗಟ್ಟಿ ನೀರು ಅಕ್ಕಳ ಬಿಡಬಹುದು ಅನಂತ ಧನ್ಯವಾದ ಬರೋಲ್ಲ ಕೊಡಂಜಿ ಈಗ ಡೊನೇಷನ್ ಕೇಳಿನಾಗ ಇಲ್ಲ ಟೈಂತಿಗೆ ಕೆಲವಿನಾಗ ಮಾತಾ ಹೋತ ಆ ಫೋನಾಗ ಇಜ್ಜಿ ಮಾರೆ 100 ರೂಪಾಯಿ ನಾವು ಕೊಡ್ತೇವೆ. ಬಟ್ 100 ರೂಪಾಯಿ ಬಂದ್ರೆ ಇಂಗ್ಲಿ ತಿಕ್ಕಿಸಿ ಫೋನಲ್ಪ ಮಾತ್ರ 1,500 ಮಾತ್ರ ಕೊಡ್ತೇವೆ. ಈಗ ಹೋಗ್ಬಿಟ್ಟಿಗೆ ಇಂಕ ಅಂದಾಜು 2 ಲಕ್ಷ ಮಟ್ಟ ಖರ್ಚು ಇರ್ತದೆ. ಬಟ್ ಅದು 2 ಲಕ್ಷ ಮಟ್ಟ ಆತನ ನಿಮ್ಗೆ ಗೊತ್ತಿಸಿ. ಬಟ್ ಎನ್ನ ಮನಸ್ಸಿಗೆ ಈತ ಸಕ್ಸಸ್ ಆಗಿನ ಕಾರಣ ಈ ಜವನೀರ್ನ ಒಂದು ಸಪೋರ್ಟ್ ಈ ಜವನೀರ್ನ ಸಪೋರ್ಟ್ ಬಿಟ್ಟು ಗುರಿಯರ್ನ ಒಂದು ಆಶೀರ್ವಾದ ಬಂತೆ ದಯ ಬಂದ ಈತ ಸಕ್ಸಸ್ ಆದ ನಿಮ್ಗೆ ಗೊತ್ತಿಸಿ. ಬಟ್ ರಿಫರ್ಮೆಂಟ್ ಮತ್ತೆ ಬಂದೆ ಇಡ್ಡ ಸಿಸ್ಟಮ್ ಇದ್ದೆ ಮಾಡ್ತೇವೆ. ಇಂದು ಫಸ್ಟ್ ಈಗ ಎಲ್ಲದಲ್ಲಿ ನೆಕ್ಸ್ಟ್ ಲೆವೆಲ್ ಬಂದ ಬೇತನೆ ರೀತಿ ಇತ್ತು. ಅದಕ್ಕೆ ಎಕ್ಸ್ಪೆಕ್ಟ್ ಮಾಡ್ಕೊಂಡು ಈಗ ನನಗ ಪ್ರೋತ್ಸಾಹ ಎಕ್ಸ್ಪೆಕ್ಟ್ ಮಾಡ್ಕೊಂಡು ಈಗ ಡಿಂಬು ಸೀಸನ್ 2 ಮಲ್ಪೂರ್ ಬಂದಿದೆ. ನಿಂಗೆ ರೆಡಿ ಇಲ್ಲ ನಿಖಿಲ್ ಅಂಕೋಟಿ ರೆಡಿ ಇಲ್ಲಾರ ನನ್ನ ನಿಖಿಲ್ ರೆಡಿ ಇಲ್ಲಾರ
ఎట్లాంటి ఇక్కడ ఖండితంగా దేనిలో తగ్గుడు ఇంకొకటి సపోర్ట్ పోకుండా మనం ఈ కబడ్డీ రుబ్బోబడుతున్నాం ఫస్ట్ తీసుక విషయాలు ఈ మైకల్లో పెట్టడు అలంకార మంత్రులు జిటికి ಚಾಂಪಿಯನ್ಸ್ ಹಾಗೂ 3 ಬೈದಿನ ತಂಡ ಗೋಕುಲ್ ರೈಡರ್ಸ್ ಆಲಾಡಿ ಸಜೀಪ ಮುನ್ನೂರ್ಗ ಗೋಕುಲ್ ರೈಡರ್ಸ್ ಬಗ್ಗೆ ಕೇಳಿದಲ್ಲ ಅಧ್ಯಕ್ಷರೇ ನನ್ನ ಸಹಕಾರಿ ಮನಲೋಪದ ಜೊತೆಗೆ ಇತರ ಪಡೆದು ಉಮೇಶ್ ಗಟ್ಟಿ ಜಪ್ಪು ಉಪಲೆಕ್ಕ ನಿಯಂತ್ರಣಾಧಿಕಾರಿ ಜಸ್ಕಾಂ ಪವರ್ ಲಿಫ್ಟಿಂಗ್ ಇಂಡಿಯಾ ಫೆಡರೇಷನ್ ಬೊಕ ಇಂಡಿಯನ್ ಬಾಡಿ ಬಿಲ್ಡಿಂಗ್ ಅಂಡ್ ಫಿಟ್ನೆಸ್ ಫೆಡರೇಷನ್ ರಾಷ್ಟ್ರೀಯ ತೀರ್ಪುಗಾರರು ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಪವರ್ ಲಿಫ್ಟಿಂಗ್ ಅಸೋಸಿಯೇಷನ್ ಖಜಾಂಚಿ ಆಯ್ನ ಅಧ್ಯಕ್ಷರಿಗೆ ಇಂಕಲಿ ಟೀಮ್ ಜವನ್ಯರ್ನ ಪರವಾದ ಉಡರವ್ರನ್ನ ಸೊನ್ನೆ ಸಂಘ ಹೊಂದಿಲ್ಲ ಅಂಚನೆ ಮುಖ್ಯ ಅತಿಥಿಯಾದ ಇಂಕಲ್ರ ಪಾಲ್ಪಡೆಯುಂಚಿನ ಶ್ರೀಮತಿ ಮಮತಾ ಡಿಎಸ್ ಗಟ್ಟಿ ಮಾಜಿ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷೆ ಕೆಪಿಸಿಸಿ ಕಾರ್ಯದರ್ಶಿ ಆಯ್ನ ಶ್ರೀಮತಿ ಮಮತಾ ಡಿಎಸ್ ಗಟ್ಟಿ ಇಂದರಿಗೆ ಉಡಲ್ದಿಂಚಿ ಸೊನ್ನೆ ಸಲ ಹೊಂದಿಲ್ಲ